ನಮಸ್ಕಾರ. ಮೂಡೈಗಟ್ಟ ಸೀಮೆಗಡಿಟ್ಟು ಪುಲ್ಯಾಪಿನ ಪಡ್ಡಾಯಿ ಕಡಲ ಗಡಿತ ಶೋಭೆ ಪೊರ್ತು ಕಂತುನ ಕನ್ನಡ ಕೊಂಕಾಣಿ ಮರಾಠಿ ಮಲಯಾಳಿ ಬಾಲೆಲೆಗಳ ಉಣುಪು ಪೊದೆಪು ಕೊರ್ದು ತಾಂಕುನಂಚಿತ್ತನ ಪುಣ್ಯ ಸಾಧ್ವಿ ನಮ್ಮ ತುಳುವಪ್ಪೆ. ಈ ತುಳುವಪ್ಪೆ ಪಂಡ ದೈವದೇವರನ ಆರಾಧನೆದ ಪುಣ್ಯನೆಲ ಅಂದರ್ಥ. ಇಂಚಿತ್ತಿನ ಈ ತುಳುವನಾಡದ ಪುಣ್ಯನೆಲಟ್ ನಮ್ಮ ದೈವಾರಾಧನೆನು ನಮ್ಮ ಹಿರಿಯ ಪೆರಿಯಾಕುಲು ಒಂಜಿ ಸಮಾಜನು ಕಟ್ಟರೆ ಅತ್ತಂಡ ಅವಿಭಕ್ತ ಕುಟುಂಬ ಪದ್ಧತಿನ ಹೊರ್ತೊಂದು ಪೋಯರೆ ಐತೊಟ್ಟಿಗೆ ಮನುಷ್ಯನ ಸೀಕು ಸಂಕಟನು ಗಿಡಪುನೆತ್ತ ಒಟ್ಟಿಗೆ ಮಾನಸಿಕ ಸೀಕುಗಳ ಮರ್ದಾದ ಪಲಿಪೆರೆ ಬೋಡಾದ ಮಲ್ತೊಂದು ಬತ್ತನಂಚಿತ್ತಿನ ಒಂಜಿ ಕಾರಣಿಕದ ಕಲನಿಲೆತ ಕಲ ಇತ್ತಂಡ ಅವು ದೈವದ ಕಲ. ಪತ್ತೇರಿ ಕೂಟ ಅಂದ ಪಂಡ ನಿಲೆಟ್ಟು ಪತ್ತು ಕೂಡ್ದು ಉಂಡಾಯಿನಂಚಿತ್ತಿನ ಕಲಟು ಮುತ್ತುದಲ್ಕ ದೈವ ಕೊಡಿನಂಚಿತ್ತನ ನುಡಿ ಅವು ಸುಣ್ಣದ ಬೊಟ್ಟಾದ ಫಲಿತೊಂದಿತ್ತಂಡು. ಅಂಚಿತ್ತಿನ ದೈವದ ಕಲಟ್ಟು 14 ವರ್ಗದ ಚಾಕಿರಿದ ಕುಳುಲ್ಲೆರು. ಆ 14 ವರ್ಗ ಚಾಕಿರಿ ದಕ್ಕಲಿಡ್ಲ ಬಾರಿ ಪ್ರಧಾನವಾಯಿನಂಚಿತ್ತಿನ ಚಾಕಿರಿ ಸ್ಥಾನ ಏರ್ನ ಕೆಂಡ ದೈವದ ಕಲಟ್ಟು ದೈವಳ್ನ ಚಾಕಿರಿ ಮಲ್ಪುನ ನೇಮ ಕಟ್ಟುನಕಲ್ನ ಕೋಲ ಕಟ್ಟುನಕಲ್ನ ಒಂಜ ಬಾರಿ ಪ್ರಧಾನ ಸ್ಥಾನಡು ಬರ್ಪುಂಡು. ದೈವದ ಕಟ್ಲೆಡ್ ಮೂಜೆ ಪ್ರಕಾರ ಪುಂಡು ಬಾಲ್ಯಾವಸ್ಥೆ, ಯೌವನಾವಸ್ಥೆ, ಪೂರ್ಣಾವಸ್ಥೆ. ಐಟ್ ಮಧ್ಯಮಾವಸ್ಥೆ ಅವು ಪ್ರತಿಮಾನಚ್ಚಿಂದಂಡ ಗಗ್ಗಾರ್ದ ಮೆಚ್ಚಿ ಅತ್ತಂಡ ಅನಿಕೂಟದ ಐತ ತೆರಿಕೂಟದ ಸಿಂಗಾರ ಒಂದು ಪೂರ್ಣಾವಸ್ಥೆ. ಇಂಚಿತ್ತಿನ ನೇಮ ನೆರಿಕ್ ಒಂಜಿ ಒರುಕೊರ್ನಂಚಿತ್ತಿನ ಜನಾಂಗ ಇತ್ತಂಡ ಅವು ನಲಿಕೆ ಸಮುದಾಯ, ಬೊಕ್ಕ ಪರವ ಸಮುದಾಯ, ಬೊಕ್ಕ ಪಂಬದ ಸಮುದಾಯ. ಈ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಪರಿಸರಡುಂಡು. ಕಾಸರಗೋಡುಗು ಪೊಂಡ ಕುಡಂಜಿ ಮಾಳವೇರು ಪಣಪುನಂಚಿತ್ತನ ಕುಡಂಜಿ ಜನಾಂಗ ನಂಗೆ ತುಯ್ಯರ ತಿಕ್ಕೊಂಡು ನಮ್ಮೊಟ್ಟಿಗೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ್ ಸುಳ್ಯ ತಾಲೂಕುವರೆ ಮುಟ್ಟೋಗಲ ಪಸರದಿಪ್ಪುನಂಚಿತ್ತಿನ ತುಳುನಾಡದ ಮೂಲ ದೈವಾರಾಧಕೆರೆ ನಂಚಿತ್ತಿನ ನಲಿಕೆ ಸಮುದಾಯದಾರು ನಮ್ಮ ಗೌರವಾನ್ವಿತ ಇನಿತ ಈ ಲೇಸ್ಗ್ ದೈವದ ಕಲಕ್ ಭಿನ್ನರಾದ ಬೈದಿನಾರು ಗೌರವಾನ್ವಿತ ಮೋಹನ್ ಹಳೆ ಅಂಗಡಿ ಮೇರೆ ಲೇಸ್ಗ್ ಮೋಕೆಡು ಎದುಕೊನೋದಿಲ್ಲ. ನಮ್ಮೊಟ್ಟಿಗೆ ಈ ಪರವ ಸಮುದಾಯಡ್ ಪ್ರಪ್ರಥಮ ಡಾಕ್ಟರೇಟ್ ಪಡೆಯಿನಿ ಮಾತ್ರ ತಂದೆ ವಂಶ ಪಾರಂಪರ್ಯವಾದ ತನ್ನ ಬತ್ತಿನಂಚಿತ್ತಿನ ದೈವದ ನೇಮಕಟ್ಟು ನಂಚಿತ್ತಿನ ಸೇವೆನ ನಡಪ ಒಂದು ಬೋದು. ಇನ್ನು ಆಳ್ವಾಸ್ಡ್ ಎಸ್ ಡಿ ಎಂ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜಿಡ್ ಒಂಜಿ ಪ್ರೊಫೆಸರ್ ಆದಿತ್ತೊಂದು ಸೇವೆ ಮಲ್ಪನಂಚಿತ್ತನ ಗೌರವಾನ್ವಿತ ಡಾಕ್ಟರ್ ರವೀಶ್ ಪರವ ಪಡುಮಲೆ ನಮ್ಮೊಟ್ಟಿಗುಳ್ಳೇರು. ಅರೆಲ್ಲ ಈ ಲೇಸಿಗೆ ನಮ್ಮ ಮೋಕೆಡೆ ಎದ್ಕೊನೋದಿಲ್ಲ. ಬಂದುಳೆ ಒಂದು ದೈವದ ಕಲಟ್ ಚಾಕಿರಿ ಮಲ್ಪನಕಲ್ನ ಬಗೆಟ್ ನಿಖಲ್ನ ನಡುಟು ಚಾಕಿರ್ ದಕ್ಕಲಲ್ಲ ನಿಖಲ್ನ ನಡುಟು ನಡಪುನಂಚಿತ್ತನ ಪಾತೆರ ಕತೆ ನಿಖಲು ಮಾತೆರ್ಲ ಲೆಪ್ಪು ಕೊರ್ಲೆ 0 ಎನ್ಮ ರಡ್ 4 4 ಒಂಜಿ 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 7 ರಡ್ 7 ನೆಕ್ ಲೆಪ್ಪು ಕೊರ್ಲೆ ನಮ್ಮ ಕಲಾವಿದೆರಡ ದೈವದ ಚಾಕಿರ್ ದಕ್ಕಲ್ಡ ಪಾತೆರ್ಲೆ ಒಂದು ದೈವದ ಕಲ. ಮೋನಣ್ಣ ತುಳುವನಾಡು ನಲಿಕೆ ಎಂದು ಪಣಪುನಂಚಿತ್ತಿನ ಶಬ್ದಗೆ ಭಾರಿ ಶ್ರೇಷ್ಠವಾಯಿನಂಚಿತ್ತನ ಅರ್ಥ ಉಂಡು. ಇನಿ ನಲಿಕೆ ಕನ್ನಡಡು ಅತ್ತನ ಸಂಸ್ಕೃತಡು ನಾಟ್ಯ ಅತೆ ಇನಿ ನಮಕ್ ಮನುಷ್ಯನ ಜಗತ್ತನ್ನು ನಲಿಪವನ ಏರಿಕೆಂಡ ದೇವೇರಂದು ಮಂಟಪ ಆ ಪಂಡ ನಮ್ಮ ಭಗವಂತನ ನಿಗಮಾಗಮದ ಪರದೆ ಕಟ್ಟದು ಸೂರ್ಯಚಂದ್ರನ ತುಡರಾದದಿಡ್ಡೊಂದು ನಮನು ಭಗವಂತೆ ಗೊಬ್ಬವನಂಚಿತ ನಾಟಕದ ಕಲಾವಿದರು ಅಂದ್ರೆ ನಮ್ಮ ಒಂಜಿ ಕವಿಕಲ್ ನಕಲು ವ್ಯಾಖ್ಯಾನ ಕೊರ್ಪೇರು ಅಂಚನೆ. ಇನಿ ತುಳುನಾಡದು ದೈವಾರಾಧನೆ ಆದಿಪ್ಪು ಬೊಕ್ಕೊಂಜಿ ಬೊಕ್ಕೋರಿನ ಮನಸ್ಸು ಗೆಲ್ಮೆನೆ ಮಲ್ಪನಂಚಿತ್ತನ ಬೇತೆ ಬೇತೆ ರಂಗ ಕಲೆಕುಲುಲ್ಲ ಓಗೆಂಡ ಆಟಿಕಳಂಜಿ ಆದಿಪ್ಪು ಸೋಣಜೋಗಿ ಆದಿಪ್ಪು ಇಂಚಿತ್ತನ ಬೇತೆ ಬೇತೆ ರಂಗ ಕಲೆಗಳಿಗೆ ಒಂಜಿ ಜೀವಕೊರ್ನಂಚಿತ್ತನ ಸಮುದಾಯ ಇತ್ತಂಡ ಅತ್ತಂಡ ತುಳುವನಲ್ಲಿಟ್ಟು ಒಂಜಿ ಮರ್ದ ಮೂಲಿಗಳನ್ನು ನಾಡು ಪತ್ತದ ಜನಕುಲೆ ಕೊರ್ನಂಚಿತ್ತನ ಸಮುದಾಯ ಇತ್ತಂಡ ಅವು ನಲಿಕೆ ಸಮುದಾಯ ನಂಗೆ ಬಾರಿ ಪೆರ್ಮೆ ಹಾಕೊಂಡು ಅಂಚೆನೆ ನಂಗೆ ದೈವಾರಾಧನೆದ ಕಲಟ ಆತೆ ಒಂಜಿ ತಾಕತ್ತಿತ್ತಿನಂಚಿತ್ತಿನ ಜನಾಂಗ ಇತ್ತಂಡ ಪರವ ಸಮುದಾಯ ಅಂಚನೆ ಪಂಬದ ಸಮುದಾಯ ಉಂಟು. ಇಂಥ ದಿನ ನಲಿಕೆ ಸಮುದಾಯದ ಪ್ರತಿನಿಧಿಯಾದ ಈರುಳ್ಳರು ಈ ದೈವಾರಾಧನೆದ ಕಲಕ್ ಈರು ಬತ್ತದು ಏತು ಕಾಲಾಂಡು ಈರು ಎಂಚ ಬತ್ತಾರೆ ಈ ದೈವಾರಾಧನೆದ ಕಲಕ್. ನಾನು ಶಾಲೆ ಪೋಂದು ಪುನಾಗ ಏಪ್ರಿಲ್ ತಿಂಗಳು ರಜೆ ಆ ಪುರ್ತುಡು ಮಾಮನ ಕನ್ನೊಟ್ಟು ಬೆರಿಯ ಪೋಂತೆ ಮಾಮನ ಪುದರ್ ಗೋಪಾಲ ಶಿಬರೂರು ಹಾಂ ಆರನ್ನ ಅಮ್ಮನ ಮೆಗ್ಗೆ ತಮ್ಮಲೆ 6 ಇಂಚಿನ ಪಿರಾಡು ನೇಮ ತೂವರೆಂದು ಪೋಪಿನಿ ಅದಕ್ಕೆ ದಾಲ ನಾಟ್ಯ ಐತ ಬಗ್ಗೆ ದಾಲ ಗೊತ್ತುಜ್ಜಿ ಆನಿ ಐತರ ದಿನ
ಅಂಚೆನ ಪೋಯ ರಜೆಟ್ ಪೋನಾಗ ಅಲ್ಪ ಈ ದುಮ್ನಾನಿ ಕೋರ್ದಬ್ಬು ದೈವದ ನೇಮ ಮನದಾನಿ ಜುಮಾದಿ ಬಂಟೆ ಅಂದ್ ಊರ್ದ ಅಲ್ಪ ಬಂಟ ಕಟ್ಟರ ಜನ ಬರ್ಪೆ ಬಂದ ಜನ ಬೈದಿಚ್ಚಿ ಆ ಪೊರ್ತುಡೆ ನಾನು ಮಾಂಬಂಡೆ ನಿಕ್ಕೊಂಜಿ ಸುಧಾರ್ತುಕೊನೋಲೇಮೆ ಅಂದು ಯಾನು ಕೋಲದ ಬಗ್ಗೆ ದಾಲ ಮಾತಾಡ್ದು ಎಂಕ ಈಗ ನಲಿಪುನ ಎಂದು ಎಂಚ ಒಂದು ಎಂಕೆ ಗೊತ್ತು ಆ ಪೊರ್ತು ತೂದು ಗೊತ್ತುಂಡು ನಲ್ತದು ಗೊತ್ತು ಜಬ್ಬೆಸಜಿ ಆ ಪೊರ್ತುಡು ಆರು ಒಂಜಿ ಲೆತ್ತದು ಪಂಡೇರು ಐಕೊಂಜಿ ದಾದ ಆ ಪೊರ್ತು ದೇವರ ಎಂಕ ಪ್ರೇರ ಧೈರ್ಯ ಕೊರಿಯರ ಆ ಜಾಗದ ದೈವಲ್ಲ ಎನ್ನ ಹಿರಿಯಾಕುಲ್ಲ ಆ ಧೈರ್ಯ ಕೊರಿನ ಪೊರ್ತುಡು ಎಂಕ ಮಾತ ಪೊರ್ತು ಬಣ್ಣ ಪಾಡ್ರೆ ಗೊತ್ತಿಜ್ಜಿ ಬೇತೆ ಕಳ್ಳ ಬಣ್ಣ ಪಾಡಪಾದು ಪೂರ ಕಾರ್ ಕಟ್ಟುಂಚಿನ ಕಾರ ಪಾಲೆ ಕಟ್ಟುಂಚಿನ ಸುತ್ತಲಿನ ಮಾತ್ರ ಬೇತೆ ಕಳ್ಳ ಕಟ್ಟಾದು ಎಂಕ ಉಮೇದು ಕೊರಿನಾರ ಎನ್ನ ಗುರು ಬಕ್ಕೆನ ತಮ್ಮಲೆ ಶಿಬರೂರು ಗೋಪಾಲ ಬಂಗೇರು ಬಂದು ಅಲ್ತರ್ದು ಶುರುವಾತ ಎರ್ಮೆದ ಕಂಜಿಗೆ ನೀಂದರೆ ಕಲ್ಪ వచ్చి ನುಡಿಗಟ್ಟಿ ಕೇಳವ ಸಮುದಾಯದ ಬಿಟ್ನ ಎರಡು ಮನೆ ಕ್ಲಾಸ್ ಏನ್ ಮನೆ ತರಗತಿ ನೇಮ ಕಟ್ಟದಿಗೆ ಆತದಲ್ಲ ಬಂಗಾತ ಜನ ಮನೆ ಕರೆ ಕಾತೊಂದುಂಡ ನಮಸ್ಕಾರ ನಮಸ್ಕಾರ ಏರು ಪಾತೆರೊಂದುಲ್ಲರು ಒಲ್ತರದು ನಮಸ್ಕಾರ ನಮ್ಮ ರಮೇಶ್ ಅಣ್ಣ ಇನಿ ಪರವ ಸಮುದಾಯ ಬಂಡ ತುಳುನಾಡು ರಾಜಂದಯೋಗು ನೇಮ ಕಟ್ಟು ನನ್ನ ಚಿತ್ತನ ವರ್ಗ ಅದೇ ಮೋನಣ್ಣ ರಾಜಂದಯೋಗ ನೇಮ ಕಟ್ಟುನು ನಿಕ್ಲಿಗೆ ಆದಿಡು ನಮಕ್ ತುಳುವ ನೆಲಟ್ಟು ನೇಮ ಕೋಲ ಕಟ್ಟು ಅಂತಿನಕಲು ನಲಿಕೆಲ ಪರವಿರ್ಲನೆ ಪಂಬದ ಸಮುದಾಯ ಎತ್ತೋ ಬೊಕ್ಕ ಬತ್ತ ನಾವು ಆದಿಡು ದೈವಾರಾಧನೆಗೆ ಮೂಲ ನೆನಿಕಲು ಅಪ್ಪಗೈತೆ ಈರು ದೈವಾರಾಧನೆದ ಕಲಕ್ಕೆ ಬತ್ತಾರೆ ಅವಳ ಎಡ್ಡೆ ವಿದ್ಯಾವಂತೆ ಈ ನಮ್ಮ ದೈವಾರಾಧನೆ ಕಲಟ ಒಂಜಿ ವಿದ್ಯಾಭ್ಯಾಸಕ್ಕೆ ಪೋತಿನಕಲು ಬಿರಲ್ದ ಲೆಕ್ಕಾಚಾರ ಗತಿಕನಕಲು ಅಂಚಿತ್ತಿನಡು ಪರವ ಸಮುದಾಯಗೆ ಒಂಜಿ ಕೀರ್ತಿ ಸದೃಶವಾದ ಇರೊಂಜಿ ಡಾಕ್ಟರೇಟ್ ಪಡೆಯರು ಈರು ದೈವದ ಕಲಕ್ಕೆ ಎಂಚ ಬತ್ತಾರೆ ನೆತ್ತ ಬಗೆಟ್ ಒಂಜಿ ಕೇನಗ ಒಂಜಿ ಕರೆಗಾತಂದುಂಡ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಏರು ಪಾತೆರಂದೆಲ್ಲರೂ ಒಲ್ತರದು ನಮಸ್ತೆ ನಮಸ್ಕಾರ ಅಣ್ಣ ಕೋಟೆಕಾರದು ಕೃಷ್ಣ ಶೆಟ್ಟಿ ತಾಮಾರು ಪಾತೆರ ಒಂದು ತಾಮಾರು ಕೃಷ್ಣ ಶೆಟ್ರೆ ಮಲ್ಲ ಸೊಲ್ಮೇಲಿರೆಗೆ ಈರ್ನ ಟಿವಿದ ಸ್ವರಣಂತೆ ಕಮ್ಮಿ ಅಲ್ಪ ನಮಸ್ತೆ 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 ತುಳು ಅಕಾಡೆಮಿದ ಅಧ್ಯಕ್ಷರೇಗಲ ಮೋಹನ್ ರೇಗ್ಲ ರವೀಶ್ ರೇಗ್ಲ 3 ಜನಗ್ಲ ಎನ್ನಂಜಿ ಸುಲ್ಮೇಲು ಅಣ್ಣ ಈರ್ನ ಟಿವಿದ ಸ್ವರಣ ಒಂಚೂರು ಕಮ್ಮಿ ಮಲ್ಪಲೆಗೆ ಟಿವಿದ ಸ್ವರ ಕಮ್ಮಿ ಮಲ್ಪೊಡಿರಿ ಕಮ್ಮಿ ಮಲ್ತಾರಾ ನಮ್ಮಡೈತೆ ದೈವಾರಾಧನೆ ಕಲತ ಗೌರವಾನ್ವಿತ ಮೋಹನ ನಲಿಕೆ ಹಳೆಂಗಡಿ ನಲಿಕೆ ಸಮುದಾಯದಾರು ಪರವ ಸಮುದಾಯದ ಡಾಕ್ಟರ್ ರವೀಶ್ ಬರವೇರು ನಮ್ಮೊಟ್ಟಿಗುಳ್ಳೇರು ಮುಕ್ಕುಂಡ ದೈವಾರಾಧನೆದ ಬಗೆಟ್ ನೇಮ ನಡಾರಿದ ಬಗೆಟೀರು ಪಾತಿರೋಡು ಒಂಜಿ ರಡ್ಡೆ ಕ್ವಶನ್ ಪನ್ಲೆ ಧಾರ್ಮಿಕ ಹಿಂದೂ ಧಾರ್ಮಿಕ ದತ್ತಿ ಇಲಾಖೆಗೆ ಸೇರಿದನ ಒಂಜಿ ದೈವಸ್ಥಾನ ಎಂಕಳೆ ಊರುಡು ಆ ದೈವಸ್ಥಾನಡು ಅಜಿಪ ವರ್ಷದ್ದು ಒಂಜಿ ಫ್ಯಾಮಿಲಿ ದಕ್ಕಳು ಆಡಳಿತ ಮಂತೊಂದು ಉಳ್ಳೇರು ಅಲ್ಪ ಬಾರಿ ಕಾಣಿಕೆ ಬರ್ಪುಣ ನಗದು ಆವಡು ಬಂಗಾರದ ರೂಪೋಡಾವಡು ಕಂಡಬಟ್ಟೆ ಅದರ 100 ಪವನ್ ಹೊಡೆದು ಮಿತ್ತು ಆ ಕ್ಷೇತ್ರಗೂ ಬರ್ಪುಂಡು ಅಕಲ್ದ ಆಡಳಿತದ ಕಲ್ದ ಒಂಜಿ ಸಮಯದ ಒಂಜಿ 10 ವರ್ಷ ಲೆಕ್ಕಕ್ಕೆ ಕೊರೋನಾ ನೀಡಿದವರ ಇಲಾಖೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿನ ಅಂಡರ್ಗೆ ಬರ್ಪು ನೀಡಿದವರ ಆರಡ ಆ ಲೆಕ್ಕೊಂಡು ಕೇಂದ್ರ ಅಲ್ಪ ಬಣ್ಣ ಲೆಕ್ಕ ಅಲ್ಪ ತನಿಖೆ ಮಂತೇರು ಅಕಲೇನ ಆಡಳಿತೇನು ಅಮಾನತುಡಿದಿಯೇರು ಆ ಪೊರ್ತುಡು ಯಾನು ಕೊಡ್ತನ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಕೊಡ್ತನ ಅರ್ಜಿನ ಅಕಲು ಗೆತ್ತೊಂದು ವರ್ಷೋಡು ಮೇ 24ನೇ ತಾರೀಕಿಗೆ 3ನೇ ತಾರೀಕಿಗೆ ಆಪುನ ಜಾತ್ರೆಡು ಬಂಡಿ ಕಡೆ ಬಂಡಿದ ಜಾತ್ರೆ 5 ಬಕ್ಕ ಬಂಡಿಲಜ್ಜಿ ನೇಮಲಜ್ಜಿ ದಾಲ ಇಜ್ಜಿ ಮನದನಿ ಪತ್ತನಾಜ ಆ ಜಾಗಡೆ ಒಂಜಿ ಏನನ್ನ ಲೆತ್ತದು ಬಂಡಿ ಒಯ್ತದು ಕೊಡಿ ಜಾದಾದಾತದು ಗ್ರಾಮದ ಗೂಳಿಯ ಆಪುನ ಕೊಡ್ತುಡು ಏನನ್ನು ಇಂಚೆನೆ ಆಡಳಿತದಕ್ಕಲು ಪಂಡದು ಯಾನು ಅರ್ಜಿ ಕೊಡ್ತೆ ಡಿಸಿಗಿಂದ ಪಂಡಿನಿ ಅಕ್ಲಿ ಕೇಂಡೇರಿ ಕೇಣದೆ ದೈವ ಆ ಕೊಡ್ತಿರೋ ಆ ದೈವಗೂ ದರ್ಶನ ಇಜ್ಜಿ ಆಂಡ ಆ ಕೊಡ್ತಿರೋ ಏನನ್ನ ಲೆತ್ತದು ಆ ದೈವ ಬಂಡ ಒಂಜಿ ಅಲ್ಪ ಕಟ್ಟುತನ ಪಿಲಿಚಾಮುಂಡಿ ದೈವ
ಬೊಕ್ಕೊಂಜಿ ಬಾಯಿ ಬರಂದನ ಬಂಟೆ ಇದು ಪನ್ಪುಂಡು ಅಲ್ಪ ಎಂಕುಲು ಅದೇ ಬಾರಿ ಕಾರ್ಮಿಕದ ಕ್ಷೇತ್ರ ಅಲ್ಪ ಏನಡ ಅಂದೆಟ್ಟು ಕೈ ಭಾಷೆ ಕಣ್ಣು ಭಾಷೆ ಅಂದೆಟ್ಟು ಕೇಂಡೇರಿ ಏನಡ ಯಾನು ಪಂಡೆ ಕೈ ಭಾಷೆ ಪನ್ಪುಣ ಭಾಷೆ ಎಂಕ ಅರ್ಥ ಆಪುಜಿ ಕಿಳಿಚಾಮುಂಡಿ ಪನಡು ಎಂದು ಪಂಡೆ ಆತೆ ಪನ್ಪುಣ ತಡ ಕ್ಷೇತ್ರಡು ಎಂಕ್ ಆ ಬೋರ್ಡ್ ಅಲ್ಪನೆ ಮೋನೆಗೆ 10 ದಿನ ಜೀವಟಿಗೆ ದಿತ್ತಿದ್ದು ಎನ್ನ ಮುಸುಂಟು ಮೋನೆಗೆ ಜಿಯೆ ಎನ್ನ ಒಂದು ಸೈಡ್ ದ ಚೋಳಿ ಮಾತ ಪೋಂಡು ಬೇಯ್ದದು ಈ ಧಾರ್ಮಿಕ ಕ್ಷೇತ್ರಡು ಒಂಜಿ ಭಕ್ತರಿಗೆ ಜೀವಟಿಗೆ ದೀಪುಣ ಓಡಾಡ ಪದ್ಧತಿ ಇತಿಹಾಸಡು ಉಂಡ ಅವು ದಾದ ಅವು ಆ ಬೋಡುಂದೇ ಮಂತ್ ದಿನ ಆಡಳಿತದಕ್ಕಲು ಪಂಡದು ಅತ್ತೆ ದೈವಗುಲ ಲೆಕ್ಕೋಗುಲದೆಲ್ಲ ಸಂಬಂಧಪಟ್ಟನತ್ತವು ಸರ್ಕಾರಗುಲ ಸಂಬಂಧಪಟ್ಟನ ಯಾನಕ್ಕೆ ಏದಿನ ಸರ್ಕಾರದ ಕಲ್ದ ದೈವಡದಲ್ಲ ಇತ್ತ ಹರಿಕೆ ಸಮೇತ ಮತ್ತೊಂದು ఒక ನಾನೊಂಜಿ ಕ್ವಶನ್ ಒಂಜಿ ಅಲ್ವಾ ಆ ಕ್ಷೇತ್ರೋಡು ಗುರಿಕರೇ ಎಂದು ಪನ್ಪುನಕ್ಲೆಗ್ ದಾದ ಅಕಲ್ನ ಪರೇಜಿ ಎಂಚಿನ ಜವಾಬ್ದಾರಿ ಎಂಚಿನ ಅಕ್ಲೆಗ್ ಅಕಲ ಅಧಿಕ ಪ್ರಸಂಗ ಮಂತೊಂದು ದಾದ ಪನ್ಪುನ ರದ್ದು ಕ್ವಶನ್ಗೆ ಹೆಂಗು ಉತ್ತರ ಬೋಡು ಅಣ್ಣ ಕೃಷ್ಣ ಶೆಟ್ರೆ ಈರು ಪಣಪುನ ಪಾತೆರಗು ನಮ್ಮ ವಾರೀತಿ ಉತ್ತರ ಗುರುಪಿನುಂಡ ಆ ಕ್ಷೇತ್ರದ ಆಡಳಿತ ಬೊಕ್ಕ ಊರ್ದಕ್ಕಲು ಬೊಕ್ಕ ಜಿಲ್ಲಾಡಳಿತ ಒಂದು ಹೊಣೆ ಹಾಕೊಂಡು ಈರು ಅವಳು ಇರೆಗಾಯಿನಂಚಿತ್ತಿನ ಎಂಚಿನ ಜಿಟಿಗೆ ದೀಪನಂಚಿತ್ತಿನ ಆಕ್ರಮಣ ನೆಕ್ ಸಂವಿಧಾನಾತ್ಮಕ ಐಕ್ಯ ವ್ಯವಸ್ಥೆ ಬೇತೆ ಬೇತೆ ನಿಖಲು ವ್ಯವಸ್ಥೆ ಮಲ್ತದಿಪ್ಪಾರ ಆಂಡ ಆರ್ಕೆಯನ್ನು ದೈವಾರಾಧನದ ಕಲಟ್ಟು ದೈವ ಮುಸುಂಟು ಗೊಂಜಿ ಜೀಟಿಗೆ ದೀಪನಂಚಿತ್ತಿನ ಕ್ರಮ ಉಂಡವು ಎಲ್ಲ ಲೆಕ್ಕಾಚಾರಡು ಈ ಜೀಟಿಗೆ ಪಂಪಿನ ತೀರ್ಮಾನ ಇಡೀ ಲೋಕದ ಜನ ಏತು ಸೇರಿರಾಕಲೆ ಜೀಟಿಗೆ ದೀಪನ ಕ್ರಮದ ಇಜ್ಜಿ ಈ ಆರು ಜೀಟಿಗೆನ ಅರ್ನ ಅಪರಾಧಿ ಬಂಡದ ಅರ್ನ ಮೋನೆಗೆ ಜೀಟಿಗೆ ದೀತು ಮೋನೆ ಕರಂಚಾಗಿರು ಅಂದು ಒಂದು ಗೌರವ ಮುಖಾಂತರ ಒಂಜಿ ಆಕಲೆ ಗೀಟಿಗೆ ಸಂದಾಯಿತ ಬತ್ತಿನ ಕಲೆಗೆ ಬಂಡ ಒಂಜಿ ಗುತ್ತು ಮಡಸ್ಥಾನದಕಲು ಬತ್ತಿತ್ತಿನ ಕಲೆಗೆ ಒಂಜಿ ಅವನ ಕ್ರಮ ಅಕಲ ಮೋನೆಗೆ ಒಂದು ದೀಪನ ಕ್ರಮ ಅಜ್ಜಿ ದೈವದ ಒಂಜಿ ಎದೆ ದೀಪನ ಒಂಜಿ ಕ್ರಮ ಅಕಲೆ ಗೋರ್ಪಿನ ಗೌರವ ಅದೇ ಅಂದು ಈರು ದಾದಾಂಡ್ ಬರೋ ವಿಷಯ ನನಗೆ ಜೀಟಿಗೆ ದೀಪನ ಒಂದು ಪಂಡತೆ ಸರಿ ಆಪೂಜೆ ಆತು ಪಂಡ ಜೀಟಿಗೆದ ಅವತಾರಡೆ ಅವತ್ತೆ ಸೇರ್ನ ಭಕ್ತರಿಗೆ ಏನು ಜೀಟಿಗೆ ಅವತಾರಡು ಉಲ್ಲೇಂದು ಪನ್ಪಿನಂಚಿನ ಒಂಜಿ ನಮ್ಮ ಕ್ರಮ ಕಟ್ಟುಗಟ್ಟಲೆ ನಮ್ಮ ಮಲ್ತೊಂದು ಬರ್ಪುನು ಆ ನಿಟ್ಟಿಡು ತೂಂಡ ಆಯ್ತು ಯಾನು ಚಾಕ್ರಿ ಮಲ್ಪನಂಚಿನ ಸೀಮೆ ಕುಂಬಳೆ ಸೀಮೆಟಿ ಜೀಟಿಗೆದ ಅವತಾರ ಮಾತ ದಾಲ ಇಚ್ಚಿ ಪಂಡ ಅಲ್ಪದ ಕಟ್ಟುಗಟ್ಟಲೆ ಬೇತೆ ಪ್ರಾದೇಶಿಕವತೆ ಮೂಲು ದಾದವಣ ಪೇರಿಗೆಂಡ ಅವು ದೈವಡ ಅರಿಕೆ ಮಲ್ಪನಾಗ ದೈವ ಬಂಟೆ ಎಂಡ ಬಾತೇರ್ನ ಬಿಡ್ಚಿ ಪಿಲ್ಚಂಡಿ ಬಾತೇರ್ನ ಅವನ್ನ ಬಂಟೆ ಕೊನದು ಜಿಟ್ಟಿಗೆ ಯಾರನ್ನ ಮೂನೆಗೆ ದಿಂಡು ಅಂತ ಪಣಪನ ಒಂಜಿ ಪಣಪನೆ ಒಂದು ಏತು ಸರಿ ಒಂದು ಎನ್ನ ಅಪರಾಧ ದೈವದ ಕಟ್ಟುಗಟ್ಲೆ ಅಂಚ ಉಂಡ ಇಜ್ಜ ಅಂತ ದೈವದ ಕಟ್ಟುಗಟ್ಲೆಡೆ ನನ್ನೂರೇನ ಮೇಲ್ಗೆ ಹೋತು ಜೀಟಿಗೆ ದೀಲೆ ಅನ್ಪುನಂಚಿನ ಒಂಜಿ ಕ್ರಮ ಇಚ್ಚಿ ಆಂಡ ಆ ಬರ್ಪುನಂಚಿನ ಅವತಾರಡು ಆತನ ಹೊಸಯಾದುಪ್ಪ ದಾನಿದ ಮನೆ ರಾಪ್ಸಿ ಆ ಪೊರ್ತುಡು ಎಂಚ ಆತನಲ್ಪ ದೈವದ ಜಾಗೇಡು ಅಂಚಿನ ಕಟ್ಲೆ ದುಂಬುರ್ದಂಚ ಇತ್ತ ಅತ್ತು ಮೆರೆಗೆ ಬೋಡದಂಚ ಮತ್ತು ನಾವು ಅವು ಅವು ದಾದಗೆಂಡ ಮೇರು ದೈವದ ಆಡಳಿತದ ವಿರುದ್ಧವಾದ ಸರಕಾರಗೂ ನೋಟಿಸ್ ಬಿಡುಪೇರು ಇಂಚೆ ಅವಳು ಅವ್ಯವಹಾರ ಹಾಕೊಂಡು ಬಂಡದು ಅಪ್ಪಾಗ ಅವಳು ದೈವದ ಕಟ್ಟಗಡೆಗೆ ದೈವಲೆತ್ತಿಕೊಂಡು ಇಂಚೆ ದೈವದ ಕ್ಷೇತ್ರದ ವಿರುದ್ಧ ಕೊರ್ತಾ ಇಂಚೆ ಚರ್ಚೆ ಆದ ಅರೆಗೆ ಇಂಚೆ ಆಕ್ರಮಣ ನೆಕ್ಕೊಂಜಿ ಅರೆಗೆ ಉತ್ತರ ಕೊರ್ಪನಿದಾದಗೆಂಡ ದೈವದ ಕಲಟ್ಟು ದೈವ ಕಠಿಣ ಕುಲ ಆದಿಪ್ಪು ದರ್ಶನ ಪಾತ್ರಿನ ಕುಲದ ಏರೆ ಆದಿಪ್ಪು ಆಯ್ತ ವಾ ಸೊತ್ತುರೆಡ್ಲ ಬೊಕ್ಕರಿನ ಆಕ್ರಮಣ ಮಲ್ಪರೆ ಅವಕಾಶ ದೈವದ ಕಲಟ್ಟು ಇಚ್ಚಿಚ್ಚಿ ಆಕ್ರಮಣ ಆಯಾದು ಸ್ವಂತ ಬುದ್ಧಿಡು ಮಲ್ಪರೆ ಹೆಚ್ಚಿ ಒಲ್ಲ ದೈವದ ಕಾರ್ನಿಕೊಡು ದಾಲ ಆದು ಪೋಯ್ದಿರಂಡ ಆ ಕಾರ್ನಿಕೊಡು ಆದು ಪೋಯಿನಕ್ಕೆ ಹತ್ತಂಡ ಎಂಚಿನ ಆದು ಪೋಯ್ದಿರಂಡ ಒಂಜಿ ವೇಳೆ ಕಾರ್ನಿಕ ಅಂದಂಡ ತಪ್ಪು ಮಲ್ತಿನಾಗ ಶಿಕ್ಷೆ ಅವಡು ಅಂಚೆ ನಿಮ್ಮೆ ತಪ್ಪು ಮಲ್ತೆ ನಿಮ್ಮೆಗಲ ಶಿಕ್ಷೆ ಅವಡು ಆಯೇ ಅಪರಾಧಿ ಆದ ಮಲ್ತೇಡ ಒಂಜಿ ಉದ್ದೇಶಪೂರ್ವಕ ಅದು ದುರುದ್ದೇಶಪೂರ್ವಕ ಅದು ವರಿಯಾಗ ಜೀಟಿಗೆ ದೇಡ ಆಯಗಲ ಶಿಕ್ಷೆ ಅವಡು ರಡ್ಡನೇದಾದ ಒಂಜಿ ಕ್ಷೇತ್ರದ ಅವ್ಯವಹಾರನು ಪ್ರಶ್ನೆ ಮಲ್ಪನಂಚಿತ್ತನ ಹಕ್ಕು ಆ ಊರ್ದ ಭಕ್ತಗ್ ಪ್ರತಿಯೊಗಳುಂಡು ಅವು ಕೇನ್ನಂಚಿತ್ತನವು ತಪ್ಪತ್ತು ಒಂಜಿ ವೇಳೆ ಆ ಕ್ಷೇತ್ರದ ಕಟ್ಟುಪಾಡು ಉಂತವಡು ದೈವಗೊಂಜಿ ಪುಂಡುಗೊಂಜಿ ಪುಚ್ಚದಕ್ಕೊಡು ಚೆಂಡಾಟ ಗುಬ್ಬೋಡು ಇಂಚಿತ್ತನ ಕ್ರಮಕ್ಕಲೆಗೆ ಆ ವಿರುದ್ಧವಾದ ಮಲ್ತಂಡ ಅವು ತಪ್ಪು ಜೀಟಿಗೆ ಹೆಚ್ಚಿಡಿ ಆಯಿ ಬಕ್ಕ ಇರುವಾರ ದೈವ ರಾಜ್ಯದ ಕಾಲಕ್ಕೆ ಭಕ್ತಿಯರ್ನ ಸಮುದಡೆ ಬತ್ತದು ಲೆತ್ತು ಪಾತ್ರ ಗಲಿಗೊಂಡತೆ ಕ್ರಮ ದೈವ ಎಂಕ ದಯಾಗಿದೀಯ ಒಂದು ದಾದಕೆಂಡ ಒಂದು ನೇಮದ ಕಲಟೆ ಅತ್ತು ನೇಮದ ಕಲಟೆ ಕಡೆಗೆ
ದೈವ ಪ್ರತಿಮಾನಿಸಿದ ಸಂದರ್ಭ ఆయన ಚಿತ್ತನ ಘಟನೆ ಎಂದು ಬಣಪಿರಿ ಪಿಲ್ಚನ್ನೆ ಮದ ಇತರ ಮೊಟ್ಟೆ ಇನ್ನು ಕರೆಗಾತೊಂದುಂಡ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಏರು ಬಾತರಂದೆಲ್ಲರೂ ಹೊಲ್ತಿರೋದು ದಯಾನಂದಣ್ಣ ನಮಸ್ಕಾರ ದೀಪಕುಲಾಲ್ ಕೃಷ್ಣಾಪುರ ನಮಸ್ಕಾರ ನಮಸ್ಕಾರ ಗೊತ್ತಾಂಡೆ ಒಬ್ಬರನ್ನೇರು ಫೋನ್ ಮಾಡ್ತಿರ್ತೀವಿ ಗೊತ್ತಾಂಡು ಅಣ್ಣರೇ ನಮ್ಮೊಟ್ಟಿಗೆ ದೈವಾರಾಧನೆದ ಕಲತ ದೈವಳ್ಳ ಒಂಜಿ ಸೇವೆ ಮಲ್ಪನಂಚಿತ್ತಿನ ಮೋಹನ್ ಅನ್ನುಲ್ಲರು ಅಂಜನ ಡಾಕ್ಟರ್ ರವೀಶ್ ಅನ್ನುಲ್ಲರು ಪಾತಿರ್ಲೆ ಮೂರ್ ಜನಗಳ ನಿಕ್ಲೆ ಮಲ್ಲ ಮಲ್ಲವನ್ನ ನಮಸ್ಕಾರ ನಮಸ್ಕಾರ ఒక ఇంకలకి ఇచ్చే పాస్టర్ ಗೊತ್ತೊಂಜಿ ಅಂಡ ಹಿಂಗೆ ಅನ್ನ ಒಂಜಿ ಮೂಜಿ ನಾಲ್ ಪ್ರಶ್ನೆ ಉಂಟು ಈ ದೈವಾರಾಧನೆ ವಿಷಯ ಒಂಜಿ ಇದು ಕೋಲ ಎಂಗಲ್ ಅಂಜಿ 13 ಪೂತದ ಕೋಲ ಅಂಡಿ ಒಂಜಿ 2-3 ವರ್ಷ ದುಂಬು ಅವು ಎಂಗ್ಲ ಓಲಂದು ತಿಕ್ಕಿಜಿ ಪಾಸ್టర్ ಇಟ್ಟೆಲ್ಲ ತಿಕ್ಕಿಜಿಗಿತ್ತು ಅಂಡ ಕೋಲ ಕಟ್ಟುನಾಗ ಟೀಮು ಒಂಜಿ ಐತಾನಾಗ ವಿಗ್ ದೀಪಿರ ಕೋಲಗಟ್ಟುನ ಟೀಮು ಎಡ್ಡ ಶಬ್ದ ಕಟ್ಟುನಾಗ ವಿಗ್ ದೀಪೇರಿ ಉಂಡ ಅಥವಾ ಅಗತ್ಯನ ಅವು ವಾದೈ ಹೋಗು ವಿಗ್ ದೀಯರು ಬನ್ಲೆ ಪಂಜುರ್ಲಿಗೆ ವಿಗ್ ದೀಪಿ ಅವು ಒಂಜಿ ಬಕ್ಕೊಂಜಿ ಕೋಲಾಡ ಅವೇ ಪಂಜುರ್ಲಿ ಪಂಜುರ್ಲಿ ತುಂಬ ಒಂಜಿ 2 ಕೋಲ ಆತನ ಒಂಜಿ ಮಂತ್ರದೇವತನ ಒಂಜಿ ಪೊಸಪ್ಪನ ಆಯ್ಕೆ ಬತ್ತದ ನುಡಿ ಬರ್ಪುಣಿ ಬಂಡ ಒರ್ತಿ ಬತ್ತಾಲು ಲಾಗ ಪಾಡಿಯಾಲು ಬೊಕ್ಕೊರ್ತಿ ಕಪ್ಪು ಮುಸುಟದಾಲು ಬತ್ತಾಲು ಹಾಲು ಲಾಗ ಪಾಡಿಯಾಲು ಅವು ಮತ ಪನೇರ ಉಂಡ ನಮ್ಮ ದೈವವನ್ನು ನಮ್ಮನ್ನೇ ದೂಷಿಸು ಮತ್ತೆ ಹಲೋ ಪನ್ಲೆ ಬೊಕ್ಕೊಂಜಿ ಅಗೋರ ಹೋಮ ಅವೇ ಕೋಲು ತುರುಟು ಇಂಕ್ಲೆಗೆ ಒಂಜಿ ಇಂಕಲ್ ಅಂಜಿ ಪೊಸತ್ತು ಸಾನ అనగా ఇంకల్ అంచనే ఒకేల్ మల్తాయి 5 దాల పేరు కీరు మంచకు దాల తీతిజ ఐదు పక్క ఇంకల్ అంజి ఏ మత భూతం మల్పునారు పక్క సంక్రాంతి కలుపునారు అంతే ప్రాయ అరే చేంజ్ మల్పగంದು ಆಟನೆ ಪಾತಿರ್ದು ఇంకొంచెం ప్లాన్ మల్తా ಅಪ್ಪಾಗ ಕೆಲವು ಜನ ಪಂಡೆ ರೈಟ್ ಇಂದು ಅವು ಇಂಚೆನೆ ಚೇಂಜ್ ಮಾಡ್ತಾರ ಅಪ್ಪಾಜಿ ಅವು ದರ್ಶನ ಅನ್ಕೊಡು ಒಂಜಿ ದರ್ಶನ ಮಲ್ತಾನೆ ಒಂಜಿ ಎಡ್ಡೆ ಬಲ್ಲ ಪಂಜುರ್ಲಿ ಪೂಜಾರಿ ನಮ್ಮ ದಕ್ಷಿಣ ಕನ್ನಡ ಎನ್ನ ಅಂದಾಜಿ ಅವು ಪಂಜುರ್ಲಿ ಮಲ್ಲನ ಪೂಜಾರಿ ಮಲ್ಲನ ಪೂಜಾರಿ ಮಲ್ಲ ಪೂಜಾರಿ ಎಂಚ ಜೀವೋಡು ಮಲ್ಲನ ಜೀವೋಡು ಮಲ್ಲಣ್ಣ ಬಾರಿ ಮಲ್ಲ ಪೂಜಾರಿ ಯಾರು ಪಂಡ ಕಾಪುನ್ಗೆ ಪುರ ಅಂಚೆ ಅಂಚೆ ಇದ್ದೇತ ಅರೇನ್ಲೆತ್ತ ಮತ್ತೆ ಆರು ಪಂಡ 6 ದರ್ಶನ ನೋಡ್ಬತ್ತ ಪಂಡೇರು ನಿಕುಲು ಅವು ಪೇರು ದೀತು ಜರ ನಿಕುಲು ಅಂಚಾದ ನಿಕುಲು ಪೇರು ಕೊರೋಡು ನಾನು ಪಂಡ ಕೋಲದ ಮುನ್ನುಡಿಯಾలి పండి పక్క పట్టరా అప్పుడు అన్నాక కొంచెం అవు నికులు సాన పొసత్తు కట్టుదా సాన పొసత్తు కట్టుದು పేరు ಕೊಡ್ತು ಜರಂತ ಅಂದ పేరు ಕೊಡ್ತು ಜರ పేరు ನಿಕುಲು ಮಂಚ ಅವ್ರು ದೀತು ಜರ ನತ್ತು ಮಂಚ ಅವ್ರು ದೀತು ಜರ ನಿಕುಲು ಆಯ್ಕೆ ಎಂದಿನ ಇಂಕಲ್ ಆ ಒಂದು ಒಪ್ಪಿಯ ಒಂಜಿ 13 ಬೂತಲು ಇಂಕಲ್ಲ 13 ಜನ ತಂದು ಟೀಮ್ ಮಾಡ್ತ ಕಂತನು ಕಂತನಾಗ ಅಕಲ್ ಅಂದು 5 ಪಕ್ಕ ಪಂಜುರ್ಲಿಗೆ ಇದು ಪಾತ್ರನಾಗ ಎಂತ ಮತ್ತ ಪನ್ನಿ ನೀವು ಹಾಲಾಗಿ ಒಂದು ಬರ್ತಾರು ಮೂಲಾಗಿ ಒಂದು ಬರ್ತಾರು ಅವು ಎಂಗಳಿಗಂತ ಬೇಜಾರು ನಮ್ಮ ದೈವಲಿಗೂ ನಮ್ಮನೆ ನೆನಪಿನ ಅಣ್ಣರಿ ಇನ್ನ ಪ್ರಶ್ನೆ ಎಂಗ್ಲಿಗೆ ಪೂರ ಅರ್ಥ ಅಂಡು ಇತ್ತೆ ಆರು ಸುರುತ್ತ ಒಂಜಿ ಪ್ರಶ್ನೆ ಒಂಜಿ ದೈವ ಕಟ್ಟನಗ ವಿಗ್ ದಿವಲಿಯ ದುಂಬುದ ಕಾಲುಡು ಎಂಕಲ್ನ ನಲಿಕೆ ಸಮುದಾಯದ ಕುಲು ಎನ್ನಲಕ ನಿಂಚನೆ ಜುಟ್ಟು ದೀದು ಆರಾಧನೆ ಪುರ ಅವು ನಲಿಕೆ ಸಮುದಾಯ ಅಂದತ್ತು ದೈವದ ಚಾಕಿರಿ ಮಲ್ಪನಗಳು ಮಾತೇರಿಗಳ ತರೆಕ ಜುಟ್ಟು ಕಾರಗ ಅಂಚ ಒಂದು ಎನ್ನ ಬಗ್ಗೆ ಜನಾಂಗದ ಬಗ್ಗೆ ಇತ್ತಂಡು
ಅಂಚ ಇತ್ತೆ ದನದ ಬಂಡ ದೈವಾರಾಧನೆ ಇತ್ತೆ ಸ್ಪರ್ಧಾತ್ಮಕ ರೀತಿಯಿಂದ ಪೋಂದುಂಡು ಇತ್ತೆ ಯಾನೊಂಜಿ ಈತ ಮೌಲ್ಯಡು ಮಲ್ಪೆ ಅಂದು ಬಂಡ ಬಕ್ಕೋರಿ ಯಾನ್ ಐಡ್ದು ಅಂತ ಕಮ್ಮಿಡು ಮಲ್ಪೆ ವ್ಯವಹಾರ ಈ ಧಾರ್ಮಿಕ ಕ್ಷೇತ್ರ ದೈವದ ಕಲಾ ಪನ್ಪಿನ ಒಂಜಿ ಒಂದು ವ್ಯವಹಾರ ರೂಪಡು ಎಂಚಂದ ಬಂಡ ವಾದ್ಯ ವಹಿಸೋನಾಕುಲ ಕಾಂಟ್ರಾಕ್ಟ್ ವಹಿಸೋನು ಅವೇನು ಯಾನ್ ಮಲ್ಪೆ ಪೂರ ಜನ ತಾಸೆ ಬಟ್ಟು ನಾಕುಲ್ಲ ಯಾನ್ ಮಲ್ಪೆ ದರ್ಶನ ದಕ್ಲಿಗೆ ಪೂರ ಜನ ನಡೊಂಡು ಯಾನ್ ಮಲ್ಪೆ ಅಪಗನಗ ಆಗ ಏತು ಅಂತೆ ಒರಿ ಉಂಡು ಅವೇನು ಕಿಸಡ್ತಿ ಉಂಡು ಆಗ ಕಮ್ಮಿಡಿ ಏರು ಮಲ್ಪೇರು ಜಾತಿ ಜನಂಗಡು ಈ ನಲಿಕೆ ಸಮುದಾಯ ಉಳ್ಳೇರು ತೂ ಪೋಪೆ ಪಂಡ ಇತ್ತೆ ತೂಪಿನಂಚೆ ಕಮ್ಮಿಡಿ ಪಾಪುಂಡು ಆ ಪ್ರಕಾರ ಮಲ್ತೊಂದು ಅಂಚೆ ಇತ್ತೆ ಎಂಕಲ್ನ ಜಾತಿ ಜನಗಳು ದನ ಬಂಡ ಈ ದೈವಾರಾಧನೆ ಬಂಡ ಇತ್ತೆ ದೈವ ನಂಬುವೇರು ಅಂಡ್ ಐಕ್ ನೇಮೋತ್ಸವ ಕೋಲ ಬಲಿಪುರ ಕಡಿಮೆ ಅದನ್ನು ಪೋತುಂಡು ಅವೇನೇ ಒಂಜಿ ಅವಲಂಬನೆ ಮಲ್ತೊಂದು ಪೋಪಿನಕುಲು ಕಡಿಮೆ ಆಗ್ತೀರಿ ಬೇತೆ ಬೇತೆ ವ್ಯವಹಾರ ಪೋಪಿನಕುಲು ಹೆಚ್ಚಾಗ್ತೀರಿ ಅಂಚಾದ ಎಂಕಲಿಗೆ ಬಂಡ ಹಿರಿಯಾಕುಲು ಮಲ್ತೊಂದು ಬೈನ ಕಟ್ಟುಪಾಡನ್ನು ಬಿಟ್ರೆ ಪೂಜಿ ಎಂಕಲ ಒಂಜಿ ಜುಟ್ಟು ಬೋಡು ಎಂಕಲ ಪೊರ್ಲುಗು ಬಂದತ್ತು ದೈವದನ ಕೆಲಸ ಮಲ್ಪನಾಗ ಒಂಜಿ ಬೋಡು ಭೂಷಣ ಬಂದು ಇತ್ತದ ಜವನ ಇರ್ದನ್ನ ಬಂಡ ಅಕಲಿಗೆ ಅವು ಪೂರ ಶೋಭೆ ಅತ್ತು ಇತ್ತ ಹೆಚ್ಚಿನಕ್ಲು ಬೇತೆ ಬೇತೆ ರೂಪಡು ಈ ಕೂಜಾಲ ಮಿತ್ತು ಕಟ್ಟೊಂದು ಪೂರ ಒಂದು ಅವನ ಶೋಭೆ ಆತಂಡ್ರು ಆಂಡಲ್ಲ ಈ ನಮೂನಿ ಜುಟ್ಟು ಕಟ್ಟದ ಅಕಲೆ ಶೋಭೆ ಆ ಪೂಜಿ ಇತ್ತೆ ಕೋಲ ಮುಗಿಲಕ್ಕನೆ ಪ್ಯಾಂಟ್ ಅಂಗಿ ಪೂರ ಪಾಡ್ದು ಅವನು ಬೇತೇನೆ ಶೈಲ್ಡು ಬೋಪಿರು ಅಂಚ ಅಕಲೇನು ಒತ್ತಾಯ ಮಲ್ಪ ಈ ಜುಟ್ಟು ದೀಲ ಅಂದ್ ಪಂಪನಾಡೆ ಮುಟ್ಟಲ ಮಲ್ತ ಪೋರ ಆಪುಜಿ ಇತ್ತೆ ಪಂಡ ಕಾಲ ತಿರ್ಗದು ಕಾಲ ತಿರ್ಗಿನ ಮಾಡದ ವಿಗ್ಗು ಬೋಡ ಅತ್ತೆ ಮಲ್ತೊಂದು ಪೋಪೇರು ದಯ ಪಂಡ ಆ ಪೋರ್ತು ಪೊನ್ನು ದೈವೋಗು ಕಾಲಿಂಚ ಮಂಡೆ ಬಿಡ್ರಿ ಪಂಡ ರೂಪಡು ಪೊರ್ಲುಲ್ಲೇ ಬಾಕಿ ಪೊನ್ನು ವೇಷ ಬರ್ತುಂಡು ಅನ್ನ ಕೂಜಾಲು ಬಡದು ವಿಗ್ಗನದಿ ಒಂದು ಕೂಜಲ್ಗೆ ವಿಗ್ ಬಿಡದು ಬೇತದಲ್ಲ ಒಂದು ಮಲ್ಪರ್ನ ಅದು ವಿಗ್ ದೀಪ ನಾವು ಶಾಸ್ತ್ರೋಕ್ತವಾದ ಸರಿ ಸರಿ ಅತ್ತೆ ರವೀಣ ಸರಿ ಅತ್ತೆ ಕುಡೊಂದು ಯಾರನೊಂಜಿ ಪ್ರಶ್ನೆ ಬಂಡೇರು ದೈವದ ಕಲಟ್ಟು ದೈವಗ ಸಾನ ಕಟ್ಟಿಯರು ಕಟ್ಟುದಾಯ್ಬಕ್ಕೋ ನೆಟ್ಟು ದರ್ಶನಡು ಬಂಡೇರು ಎಡ್ಡೆ ಪುದರ್ದಾರಿನ ಕಂತಂಡು ಆರು ಕೋಲಕೊರಡು ಪೇರು ದೀತಿಜೇರು ಬಂಡೇರು ದಾದ ಬಂಡು ಪರ್ನೆಕ್ಕೆ ಇತ್ತೆ ಅಕಲ್ನ ದೈವ ಅದೇ ದೈವ ಅಕಲ್ನ ಅಕಲ್ನ ಇಲ್ಲದಕ್ಕಲು ಅಕಲ್ನ ದೈವ ನೆಂಚ ದೀವನು ವೇರು ಐತ ಮುಖಾಂತರ ಇತ್ತೆ ಆ ಪೂರ್ತಿ ಅಕಲಿ ಮಸ್ತು ಬಂಗಡು ಉಪ್ಪೇರು ಅಪ್ಪಂಡ ಈ ಪೂರ್ತಿ ಅವೇ ದೈವನ ಉಂಡು ಮಲ್ತದ ಇಂಗ್ಲೀಷ್ ಸೇವೆ ಕೊರಡು ಬಣ್ಣ ಕೊರ್ರೆ ಅಪ್ಪಂಡ ಈ ಪೂರ್ತಿ ಅಪ್ಪಂಡ ಇಜ್ಜಿ ಅಂಚೆ ಅದು ಪುನಗ ದೈವ ನಿಜವಾದ ನಿಕ್ಕುಲು ಇತ್ತಂಡ ಯಾನು ಪಂಚ ತೀರ್ಮಾನ ಬರ್ಕೊಂಡು ಅಪ್ಪನ ಅಕುಲು ಆ ಪೂರ್ತುಡು ಪಾರಿಪಾಡಿಲು ಬೂತಿನೇನು ಜೀರ್ಣೋದರ ಮತ್ತೊಂದು ಪೀಠ ಕೊಡ್ದು ದೈವನು ಕುಲ್ಲ ಉಂಡು ಅಲ್ಪ ಕುಲ್ಲ ನಡೆ ಅಕಲ್ಡ ಆತ್ ಇತ್ತಿನ ಸಂಪಾದನೆ ಅದನ್ನ ಆಯ್ಕೆ ಬೋಟ್ನ ಇತ್ತಿನ ಪನೋಪದ್ಧ ಇತ್ತಿನ ಕೊರ್ಪೇರು ಇಚ್ಚಿನ ನಿಕ ನೆಲಟ ಬೂರ್ದು ನಾಕ್ಲೇನಿ ಈ ಪೋರ್ತು ಒಂಜಿ ಲಕ್ಕದು ಕುಲ್ಲಾಯ ಇಡೇಗ್ ಸಂತೃಪ್ತಿ ಆವಡು ಸತ್ಯಲೆ ನನ್ನ ಎಂಕಲಿನ ಎಡ್ಡೆ ಮಲ್ಪಲೆ ಕುಟುಂಬ ಸಂಸಾರ ಎಡ್ಡೆ ಮಲ್ಪಲೆ ಆ ಪೂರ್ತಿಗಳು ಬಿರ್ದ ಬೆಲ್ಲ ಸೇವೆನ ಕೊರ್ಪಿನ ಯೋಗ ಎಂಕಲೆ ಆ ಪುರ್ತುಡು ವಾಲಗೆಪ್ಪುಂಡು ಬ್ಯಾಂಡ್ ಇಪ್ಪುಂಡು ಪೂರ ಮನ್ಪೇರು ಬೊಕ್ಕ ಅನ್ನದಾನ ಇಪ್ಪುಂಡು ಅಂಜನೆ ಬ್ರಹ್ಮಕಲಸ ಇಪ್ಪುಂಡು ದೈವಗು ಬ್ರಹ್ಮಕಲಸ ಇಪ್ಪುಂಡು ಕೋಲಗಾನಾಗ ಕಾಸು ಖಾಲಿ ಆಪುಂಡ ಅತತ್ ಇತ್ತೆ ಆ ಪುರ್ತುಡು ಒಂಜಿ ಕೋಲ ಒಂಜಿ ಕೊರ್ಪುನ ಆ ಪುರ್ತುಡು ಎಂಚಿನ ಕೆಂಡು ಮಾನೇಚರ ಕೆಂಡು ಇಂಗು ಕೋಲ ಕೊರಡು ಪೇರು ದೀತಿಜಾರ ಆ ಪುರ್ತುಡು ಕೋಲ ಕೊರಡು ಅಪ್ಪನ ಪಂಡ ಪೂರ ವ್ಯವಸ್ಥೆ ನಮ್ಮ ಮಲ್ದ ದೈವಕ್ಕೇನು ಕೊರ್ಲೇಂದು ದೈವ ಆ ಪುರ್ತುಡು ದೈವ ಎಂಚ ಪನ್ಕೊಂಡು ಕೊರ್ಪಿನ ಕಲೆ ಯೋಗ ಬೋಡು ನೆತ್ತ ಬಗ್ಗೆ ಪಾತೆರಿಗೆ ನಮಸ್ಕಾರ ನಮಸ್ಕಾರ ಏರ್ ಪಾತೆರಂದೆಲ್ಲರೂ ಹೋಲ್ತಿರೋದು ಸಂತೋಷ್ ಮಾಡಿ ಚಾರ್ ಮಾಡಿ ಸಂತೋಷ ಅಣ್ಣ ಪನ್ಲೆ ಸರ್ ನಮೈತೆ ದಾದಾವಂತ ಪಂಡ ನಮ್ಮ ಪನ್ನೊಂದುಲ್ಲ ಆಜಿನೂತ್ ಬೂತಲುಲ್ಲ ಸಾವಿರ ಬೂತಳುಲ್ಲ ತುಳುನಾಡು ಬಟ್ ದಾದಾಪುಣ ಪಂಡ ನಂಕಿತ್ತೆ ಗೊತ್ತಿಪ್ಪನ ಒಂಜಿ 10 20 30 ಬೂತದ ಅಂಕಿತ ಮಾತ್ರ ಸೊ ನನ್ನ ಭವಿಷ್ಯದ ದಾಖಲೀಕರಣ ಪಂಡದು ಇತ್ತೆ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಗುಲ್ಲಾರು ಸೊ ಈರ್ನ ಪುತಾಳತ್ತೋಡು ಆ ಮಾತ ಬೂತಲ್ಲ ಏತ ಐತವಂಡ ಮಸ್ತ್ ಇತ್ತೆ ಪಿರಾಕದ ಒಂದು ಕಟ್ಟುನಕ್ಲು ಪುರ ಅಕ್ಲಿಗೆ ಮಸ್ತ್ ಅನುಭವ ಉಂಟು ಸೊ ಅನುಭವನು ಒಂದು ಪುಸ್ತಕ ರೂಪ ಕೊಂಡ್ಕೊಂಡ್ ದಾಯ್ತ ಪ್ರಯತ್ನ ಮಾಡ್ತಂದಿಲ್ಲ ಈ ದೈವಾರಾಧನದ ಬಗ್ಗೆಟ್ಟು ಈತನೇಟ ಏತ್ ತುಳುನಾಡು ದೈವಳ್ನ ಬಗ್ಗೆ ಆಚರಣೆ ಉಂಡು ಅನುಷ್ಠಾನ ನೆತ್ತ ಬಗ್ಗೆ ದಾಖಲೀಕರಣ ಆತಂಡು ಪುಸ್ತಕನ ಬೇತನೆ ಬೈದಂಡೆ ಆತ ಮಾತ್ರ ತಂದೆ ಅನಿಯರ್ದಲ ತಿರಿಸಿಂಗಾರ ಅಂದ ಬೇತೆ ಬೇರೆ ರೀತಿ ಐತೆ ಬನ್ನಗಾರಿಕದ ಮಾತ ವಿಭಾಗಗಳು ಐತ ಬಗ್ಗೆಟ್ಟು ದಾಖಲೀಕರಣ ಆತಂಡು ಆಂಡ ಸಾರ ಭೂತಳುಲ್ಲನ ಈ ಪ್ರಶ್ನೆ ನನ್ನ ಒರಿದನು ನೆತ್ತ ಬಗ್ಗೆಟ್ಟು ಒಂಜಿ ಹೆಜ್ಜೆ ದೀವೊಂದುಳ್ಳ ಎಂಕಲು ಸಾರ ದೈವಳುಲ್ಲನ ಸಾರಮಣಿ ದೈವಳು ಉಲ್ಲನ ಒಂದೊಂಜಿ ಪ್ರಶ್ನೆದ ಬಗ್ಗೆ ಉಂಡು ನೆತ್ತ ಬಗ್ಗೆ ಸರಿ ತುಳಿತದು
ಪಂಜುರ್ಲಿ ಬಂಡ ಏರು ಜುಮಾದಿ ಬಂಡ ಏರು ಜಾರಂದಾಯ ಬಂಡ ಏರು ನೆತ್ತ ಬಗೆಟ್ ಜನಕಲ್ಡ ಒಂಜಿ ಸಂಶಯಾತ್ಮಕವಾಯಿನ ಗೊಂದಲಾತ್ಮಕವಾಯಿನ ಚಿತ್ತನ ಜಿಜ್ಞಾಸೆನುಂಡು ನೆಕ್ಕ ಉತ್ತರ ಕೊರ್ಪುನ ಚಿತ್ತನ ಕೆಲಸ ಗೌಪ್ಯವಾದ ಪಂಡ ಅವೇನು ಅಪ್ರಕಟಿತವಾದಿತ್ತ ಮಲ್ಪುನ ಚಿತ್ತನ ಹೆಜ್ಜೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ತೊಂದುಂಡು ಎಕಡದೊಂಜಿ ಪಾತ್ರೆಗೂ ನಮ್ಮ ಉತ್ತರ ಕೊರಡಾಪುಂಡು ಇದಕ್ಕೂ ಸ್ಪಷ್ಟೀಕರಣವನ್ನು ಕೊರ್ಪಿನಿದಾದ ಕೆಂಡ ಒಂಜಿ ದೈವದ ಅಜೀರ್ಣಾವಸ್ಥೆ ರೀತಿಯ ಸಾನ ಕಟ್ಟುನ ಬಂಡ ಒಂಜಿ ಬಾಲೆ ಜನನಾಯಿನ ಚಿತ್ತನ ಪರಿಸ್ಥಿತಿ ಅಮ್ಮೆರ್ನ ತೊಡೆತ ನೆತ್ತರದ ಬಿಂದು ಗರ್ಭಗೂ ಸೇರ್ದು ಬ್ರಹ್ಮಾಂಡ ಸೃಷ್ಟಿಯಾಲಗ ಪಿಂಡಾಂಡಾದು ಆ ಬಾಲೆ ಲೋಕದ ಬಳುಪುನು ತೂದಾಯಿ ಬೊಕ್ಕೋ ಸುರು ಅಮ್ಮ ಅಂದು ಬುಲ್ತುದು ಸುರುತ್ತ ಮಿರಪೇರು ಪೆರ್ಪು ಪರ್ನಡೆ ಒಂಜಿ ಆವರ್ತ ಮುಗಿನಂದ ಲೆಕ್ಕ ಅಂಚನೆ ದೈವದ ಸಾನ್ನಿಧ್ಯನು ಜೀರ್ಣೋದ್ಧಾರ ಮಲ್ತದು ಸುರುಟು ಒಂಜಿಕೊಂಡ ಪೇರು ಕೊರೋಡೆ ಒಂಜಿಕೊಂಡ ಪೇರು ತನು ಕೊರಡೆ ಒಂದು ದೈವದ ಕಟ್ಟು ಒಂಜಿ ವೇಳೆ ಕೊರ್ರೆ ಆಯ್ಜಿ ಅಕಲ ಕಷ್ಟ ಅಂಡ್ ಆ ಸಂದರ್ಭಡು ಈ ಬಾಕಿ ಆಡಂಬರ ಮಲ್ಪೆರೆ ಕಾಸಿಜ್ಜಂದೆ ಮೊಕಲಿಗೆ ಇಜ್ಜಿಂದಂಡ ಮೇರ್ ಬಣ್ಣ ಸಮ ದಾಲಿ ಕಾಲಿ ದೈವ ನಂಬುನು ಈಗಲೂ ಬ್ರಹ್ಮಗಲ ಚತ್ತು ದೈವ ನಂಬುನು ಜರಿದು ಬುರ್ದಿನ ಒಂಜಿ ಸಾನ ಕಟ್ಟದು ಕುಲ್ಲದ ಅಪ್ಪಗ ಸತ್ಯೊಳೆ ನಿಕ್ಲೇನು ಉಂಡು ಮಲ್ಪೆರೆಂಗ್ಲೆ ಸಾಧ್ಯಜ್ಜಿ ಹಿಂದೆ ಒಂಜಿಗೊಂಡೆ ತಾನು ದೀತ ಒಂದೇನೆ ನಿಕುಲು ಕೈಕೊನಡು ಬಂಡ ಒಂಜಿಗಿಂಡ ನೀರುಗಳ ಒಂಜಿ ಅಡಕದ ಪೂಕುಲ ದೈವ ಖಂಡಿತ ಒಲಿ ಖಂಡಿತ ಒಲಿ ಅಂಚಿನ ಮಲ್ಪೆರೆ ಸಾಧ್ಯತೆ ಅಂಚಿನ ಬಡತನ ಜರಿದು ಬೋತುಂಡು ಸಾನ ನುರಿದು ಬೋತುಂಡು ಮಾಡಿ ಅಪಗ ಸಾಧ್ಯಜ್ಜಿ ಬಾಕಿದೆಕ್ಕ ಖರ್ಚಿ ಮಲ್ತದೆ ನೆಕ್ಕ ಮಲ್ತಜಿಂಡು ಒಂದು ಅಪರಾಧ ಅಂದಾಪುಂಡು ಅವು ಆನಿದ ದೈವ ಪಾತ್ರಿ ಬಂಡಿನವು ಸರಿ ನಮಿತೆ ಬನ್ನಗ ಮಲ್ಲ ಮಲ್ಲ ಬನ್ನಮ ತಮಾಷೆ ಮಲ್ತೀನಿ ಅತ್ತು ಆರು ನಿಜವಾದ್ಲ ಆರು ಪಾತ್ರೆ ಇದ್ದರು ನ್ಯಾಯೋಚಿತವಾದಿತ್ತುಂಡು ಬೊಕ್ಕ ಮಕ್ಕಳು ಕೋಲ ಕೊರ್ಜೀರ ಕೊರಿಯರು ಆಂಡ ಕೋಲ ಕೊರ್ನಗಲ ಆ ಆಡಂಬರಪುರ ಸರಿಯತ್ತು ಅವಿನ ಟೀಮು ಅತನ ಕಮಿಟಿ ಮಲ್ಪನ ಒಂದು ಸರಿಯತ್ತು ಬೊಕ್ಕೊಂಜಿದಾದ ಕೆಂಡ ನಮ ನೇಮ ಮಲ್ತಿ ಬೊಕ್ಕ ಇಲ್ಲದ ಪೇರ್ನು ತಾರದ ಮುದೆಲು ಗುಪ್ಪೆರೆ ಇತ ಮೇರು ನೇಮ ಮಲ್ಪವನಾರೆ ಅವೇನು ಪಿದೈ ನೆತ್ತ ಬಗೆಟ್ ಪನ್ಪಿನತ್ತು ಮೇರುದಾದ ಮಲ್ಪಡ ಅಪ್ಪಗನ ದೈವಡ ಪಂಜುರ್ಲಗೇನು ಏನ್ ಅಪ್ಪೆತ್ತ ಪಂಜುರ್ಲಿ ಏನ್ ಅಪ್ಪೆತ್ತ ಈಯನ ಆಳು ಬಲ್ತಲು ಮೂಲು ಬಲ್ತಲು ಮೂಲು ನಲ್ತರನ್ ದಾಯ ಬಂಡ ಅಪ್ಪಗನ ಮೇರಿಕೆ ನೋಡಿತ್ತನು ಅಪ್ಪಗನಕ್ಕೆ ನೋಡ ಅಪ್ಪೆಡ ಏಪಲ ಚದ್ದಿ ಕಟ್ಟೋಲಿ ಪಂಡ ಅನ್ಯಾಯ ಮಲ್ಪನತ್ತೆ ನ್ಯಾಯೋಚಿತವಾದ ಅಪ್ಪೆಡ ಬಾಲೆಗಳ ವಾದ ಮಲ್ಪೋಲಿ ದೈವದ ನುಡಿಗಟ್ಟು ಅಂಚ ಮಲ್ಪುಡೋರತ ಅದ ನೇಮದ ಕಲಜತ್ತ ಇವಕ್ಕ ಅವೇನ ಐತ ಬಗ್ಗೆ ವಿಮರ್ಶೆ ಮಲ್ಪನವು ಅವಾತ ಸರಿಯತ್ತು ಅಂತ ನಮ್ಮ ಅಭಿಪ್ರಾಯ ನೆತ್ತ ಬಗ್ಗೆ ಪಾತ್ರೆ ಕೊಂಚ ಕರೆ ಬರ್ತುಂಡು ನಮಸ್ಕಾರ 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 ಏರು ಪಾತ್ರೆ ಒಲ್ತರದು ಪನ್ಲೆ ರೋಷನ್ ಇತ ಮೇರೊಂಜಿ ಪ್ರಶ್ನೆಗೆ ಆರು ಪಂಡೇರೆ ದೈವೋಳ್ನ ಒಂಜಿ ದಾಖಲೀಕರಣ ಪಂಡ ಒಂಜಿ 400-500 ದೈವೋಳುಲ್ಲ ಗೇರೆಗ್ಲು ಗೊತ್ತು 10 ದೈವೋಳು ಮಾತ್ರ ಅಲ್ಲ ಅಂತ ಆಂಡ ದಿಕ್ಕು ತುಂಬ ಮಲ್ತಿನ ಅನೇಕ ಸಂಶೋಧಕರ್ನಕ್ಲು ಸುಮಾರು ಜನ ಮಸ್ತ್ ಬರೆದೇರು ಬೇತೆ ಬೇತೆ ದೈವೋಳ್ನ ಪುದರ್ಪುರ ಬರೆತೇರು ಬೇತೆ ಬೇತೆ ಭಾಗಕ್ಕೆ ಪೋತೇರು ಉಡುಪಿ ಭಾಗ ಪೋತೇರು ಕಾಸರಗೋಡು ಭಾಗ ಪೋತೇರು ದಕ್ಷಿಣ ಪಾಶ್ಚಾತ್ಯ ವಿದ್ವಾಂಸರು ಅವೇತೋ ಪಾರ್ಧನಲ್ಲಿನ ದಾಖಲೆ ಮಲ್ತೇರು ಮಸ್ತ್ ಉಂಟು ಅಂದ್ರೆ ದೈವಾರಾಧನದ ಬಗ್ಗೆ ಮುರಣಿ ಇಂಚಿಪ್ಪ ತೀರ್ಬೋಯ್ರಿ ನಮ್ಮ ಬೊಂಬೈದಾರು ಅಂದೆ ಆರು ಅಕುಲು ಅನಿಯಾರದಲ ತಿರಿ ಸಿಂಗಾರ ಇಂಚಿತ್ತನ ಬೇತೆ ಬೇತೆ ಮುಖವರ್ಣಿಗೆ ಏರಿಯಾದಾರ ಮಲ್ತನ ಅಂಚಿತ್ತನ ಮಸ್ತ್ ದಾಖಲೆಗಳು ಮಸ್ತ್ ಉಂಡು ಐಕದಾರ ಕೊರತೆಜ್ಜಿ ಅಂಡ ಇತ್ತೆ ಕೊರತೆಪ್ಪುನು ದೈವಾರಾಧನದ ಬಗ್ಗೆ ಅವು ಆತು ದೈವ ಅಂದ ಆ ದೈವದ ಮೂಲದಾದ ಜಾರಂದಾಯ ಬಂಡದಾದ ಜುಮಾದಿ ಬಂಡದಾದ ಕಲ್ಲುಟ್ಟಿ ಬಂಡದ ಕಲ್ಕುಡೆ ಬಂಡದಾದ ನೆತ್ತ ಬಗ್ಗೆ ಒಂಜಾತು ಅವೇನೊಂಜಿ ಬಟ್ಟಿ ಇಳಿಸದು ಸಂಕ್ಷಿಪ್ತ ಮಲ್ಪನ ಅವೇನು ಮಲ್ಪನ ಚಿತ್ತನ ವ್ಯವಸ್ಥೆದ ಅನಿವಾರ್ಯತೆ ಉಂಟು ನೆತ್ತ ಬಗ್ಗೆ ಬೊಕ್ಕ ಪ್ರಾಚೀನ ಕ್ಷೇತ್ರದ ಒಂಚೂರು ಅಧ್ಯಯನ ಆಪನ ಚಿತ್ತನ ಅವಶ್ಯಕತೆ ಉಂಡು ನೆತ್ತ ಬಗ್ಗೆ ಹೆಜ್ಜೆದಿ ಒಂದುಂಡು ನಮಸ್ಕಾರ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲರೂ ಹೊಲ್ತಿರೋದು ನಮಸ್ಕಾರ ಓಣ ಆದಿತ್ಯ ಕಾರ್ಲ ಪನ್ಲೆ ಅಣ್ಣ ಪನ್ಲೆ ಕೇನೊಂದು ಜನ ಇರು ಪಾತೇರ್ನ ಅಣ್ಣ ಯಾನು ರವಿಶನ್ನಡಕೆಯನ್ನು ಇತ್ತೆ ನಮ ನೇಮ ಕಟ್ಟುನಕುಲು ದೈವದ ಚಾಕಿರಿ ಮಲ್ಪನಕುಲು ದೈವದ ಚಾಕಿರಿ ಮಲ್ಪನಕುಲು ಒಂದು ಆಯ್ಬೇಕು ನಮಕೊಂಜಿ ದೈವಗು ಒಚ್ಚಿದು ಕೊರ್ಪನೆಯಿಂದ ಆಯ್ಬೇಕು ನಮಕೊಂಜಿ ನಿಯಮ ನಿಷ್ಠೆ ಅಂದು ಪುಂಡು ಅವು ಎಂಚ ಇಪ್ಪುಂಡು ಎಂಚ ಪುಡು ಇತ್ತ ಯಾನ್ ಚಾಕ್ರಿ ಮಲ್ಪನವಳು ಎಂಚ ಬಂಡ ಎಂಕ್ಲೆ ಕೊಂಚ ಬೂಲ್ಯ ಕೊರ್ಪೇರು ಬೂಲ್ಯ ಕೊರುದಾನಾಗ ನಾನು ದುಮ್ಮು ನಾನಿ ಎಲ್ಲ ದೈವದ ನಡಪುಣದಿತ್ತಂಡ ಐನ ದುಮ್ಮು ನಾನಿ ಎಂಕ್ಲು ಆಡೆಗೆ ಹೋತು ಅವ್ಳು ಮೀತು ಜಪ್ಪುನ ಕ್ರಮ ಇಪ್ಪುಂಡು ಮೀತು ಜಪ್ಪುನ ಒಂದು ಪಂಡ ಅವ್ಳು ಬಂಡಾರ ಬನ್ನಾಗ ದೈವದ ಚಾಕಿರಿ ಮಲ್ಪನ ಏರು ಮಾನಿಯುಲೆ ಆಯ್ಲ ಅಲ್ಪನೆ ಇಪ್ಪುಡು ಅನ್ಪನ ಕ್ರಮ ಇತ್ತ ಸೀಮೇಡು ಮಾತ ದೈವಲೆಕ್ಕಲ್ಲ
ಎಂಕ್ಲು ದುಮ್ಮುನಾಯಿ ಆಡೆಗಬಹುದು ಇತ್ತ ದಾಲ ಒಂಜಿ ಐನಿನ ಬಗ್ಗೆ ಒಂಜಿ ಎಂಕ್ಲೆಗ್ ಒಂಜಿ ಪತ್ರ ಕಡಪುಡು ನಾವು ದಾಲ ಮಲ್ಪುಜೆ ಬಟ್ ಎಂಕ್ಲೆ ತುಳುಲು ಎಕ್ಕಡ ನಮ್ಮ ಹಿರಿಯಕ್ಲೆಗ್ ಕಟ್ಟಡಾಪಿನ ಸೇವೆ ಅವು ವಾ ಕ್ರಮ ಇತ್ತು ಪಗ್ಗುಡಿ ಇತ್ತು ಸುಗ್ಗುಡಿ ಇತ್ತು ಎಲನ್ ಸಂಕ್ರಾಂತಿ ಮೂಲ ಸೇರ್ದ ಅಂಚೆ ಪೂರ ಪ್ರಶ್ನೆ ಆ ಲೆಕ್ಕಡ ದಿವಂತು ಆಡೆಗೆ ಪೋತು ಅಲ್ಪ ದುಮ್ಮುನಾನಿ ಮೀತ್ ಜೆತ್ತದ ಮನದಾನಿ ಬುಕ್ಕ ಎಣ್ಣೆ ಬುಲಿದತ್ತು ಚಾಕರಿ ಮಲ್ಪನ ಚಿತ್ತನ ಕ್ರಮ ಉಂಡು ಬೊಕ್ಕನಿಗಳು ಚಾಕಿರಿ ಮಲ್ಪನಕಲು ಅವಳು ಚಾಕಿರಿ ಮಲ್ಪುನ ಸಂದರ್ಭ ಓಪುರ ಕಟ್ಟುಬಾಡ್ಲುಲ್ಲ ನಿಕ್ಲೆಗ್ ಚಾಕಿರಿ ಮಲ್ಪುನಕ್ಲಿ ಇತ್ತೊಂಜಿ ದೈವದ ಈರೆಗ್ ಅರಸು ಪಟ್ಟಿ ಆಪುಂಡು ಅತನ ಬುಳ್ಳಿ ಆಪುಂಡು ಇಂಚ ಆಪುಂಡು ಈರೆಗ್ ದಾದಪುರ ಕಟ್ಟುಪಾಡಲು ಬಂಡ ಈತ ಎನ್ನ ಎಂಕ್ಲಿನ ಕುಂಬ್ಳೆ 3000 ಸೀಮೆತೊಲೆಡ ಕ್ರಮ ಎಂಚ ಉಂಡು ಬಂಡ ಈತ ಒವ್ವೇ ಒಂಜಿ ಚಾಕರಿ ಮಲ್ಪುಡುಂದಂಡ್ಲ ಸೀಮೆತ ತಂತಿರ್ತಾರಂದಿ ಪೇರು ಆ ಸೀಮೆತ ತಂತಿರ್ತಾರ ನಡೆ ಪೋತು ಕಲಶ ನೀರು ಮೀದಾಯ್ಬೊಕ್ಕ ಅಲ್ಪಡತಿ ಏನಾನ ದುಮ್ಮದ ಈ ಕಾಲದ ಏನು ದೈವದ ಚಾಕರಿಗೆ ಮಲ್ಪೆರ ಅನುಕೊರುಡು ಒಂದು ಪನ್ ಕೇನು ಅದು ಕೇನು ತನಗ ಅಕ್ಲಿನ ಪ್ರಕಾರ ಆ ಒಂದು ಪನ್ ಒತ್ತೊನು ಬೇರೆ ಆ ಹಿಡಿದು ಬುಕ್ಕ ನಮ್ಮ ಆಡೆಪೋದಾಯ್ ಬುಕ್ಕ ಅಲ್ಪ ಈತ ಅರಸು ದೈವಲೇನೆ ಕಟ್ಟು ನಂದಂಡ ಅಕ್ಕಲು ಒವ್ವೇ ಮದ್ದು ಮಾಂಸ ಅವಡು ಆತನ ಒವ್ವೇ ಮದ್ಯ ಅವಡು ಒವ್ವುಲದೆತೋನಂದೆ ಅಕ್ಕಲೆ ಅಂಚನೆ ದುಮ್ಮನನಿ ಇತ್ತದೆ ಮನದಾನಿ ದೈವದ ಚಾಕರಿ ಮಲ್ಪೊಡು ಅವಲೆ ಪೂರ ಎಂಚ ಬಂಟ ಪಗೆಲ್ದ ಪುರ್ತುಡು ಆಪಿನಂಚಿನ ದೈವಲು ಪೂರಲ ಅವ ಅತ್ತೆ ಅತ್ತಂದೆ ಆರಿಗೆ ಕಟ್ಟುಪಾಡಲು ಉಂಡು ಇತ್ತೆ ಅರಸು ದೈವ ಏರು ಉಳ್ಳಾಕ್ಲು ಪಂಡ ಇರುವೇರು ಉಳ್ಳಾಕ್ಲು ಪೂಮಣಿ ಕಿನಿ ಮನೆ ಆ ದೈವ ಕಟ್ಟುನಕ್ಲೆಗೆ ಆ ದೈವದ ಚಾಕರಿ ಏರು ಮಲ್ಪೇರು ಆ ಚಾಕರಿ ಮಲ್ಪನಕ್ಲೆ ಅಂಗಿ ಪಾಡ್ಯರ ಬಲ್ಲಿ ಅಕ್ಲೆಗ್ ಕರ್ಣಕುಂಡಲ ಕೆಬಿ ಕೂತು ದುಪ್ಪೇರು ಅಕ್ಲ ಇನ್ನು ಅಪಗನೆ ಅಂಚನೆ ದಿವೊಂದು ಪೊಡು ಕಾರ್ಗು ಜೋಡು ಪಾಡ್ರ ಬಲ್ಲಿ ಓಲೆ ಪೋಪುಣದಿದ್ರೆ ಒಂದುವೇ ಕಟ್ಟೆ ನಿಟ್ಟಿಡು ಅಕ್ಲು ಪೋತು ಬರಡು ಅನ್ಪನಂಚಿನ ಕಟ್ಟಲೆ ಕಟ್ಟುಂಡು ಇತ್ತೆ ಕಲಿಗಂಗಸರ ಮೀನು ಮಾಸ ತಿಂದ್ರೆ ಬಲ್ಲಿ ನೇಮ ಕಟ್ಟನ ಬಗನ ಮಾತ್ರನ ಅಥವಾ ಬಾಕಿ ಸಂದರ್ಭ ಬಾಕಿ ಸಂದರ್ಭ ನೇಮ ಕಟ್ಟನ ಪೋರ್ತು ನೇಮ ಕಟ್ಟುನ ಆ ಸಂದರ್ಭ ಮಾತ್ರ ಆ ಸಂದರ್ಭ ಒಂಜಿ ಕರೆಗಾತಂದುಂಡ ನಮಸ್ಕಾರ ನಮಸ್ತೆ ಸರ್ ಏರ್ ಬಾತೇನು ಹೋಲ್ತರದು ಉಡುಪಿ ಸಂತೋಷ್ ಇಂದ ಸಂತೋಷ್ ಅಣ್ಣ ಪಾತಿರ್ಲೆ ನಮ್ಮೊಟ್ಟಿಗೆ ರವೀಶ್ ಅಣ್ಣ ಉಳ್ಳೇರು ಮೋಹನ್ ಅಣ್ಣ ಉಳ್ಳೇರು ಪಾತಿರ್ಲೆ ಪಂದರ ಗೊತ್ತಂದೆ ನಮ್ಮ ಉಡುಪಿ ಜಿಲ್ಲೆ ಕೆಲವು ವಿಭಾಗಗಳು ಭಾಗಗಳು ಈ ಒತ್ತೆ ಪಂಜಿಲ್ಲಿ ಕೋಲ ಪರವೇರ ಒಂದು ಕಟ್ಟುವೇರು ಕೋಲ ಅವು ಸರಿಯ ಒಂಜಿ ಚರಕೇನು ಒಂಜಿ ಒತ್ತೆ ಪಂಜಿರ್ಲಿಗೆ ಪಂಜಿರ್ಲಿಂಡೆ ಉಡುಪಿ ಜಿಲ್ಲೆಡು ಕೆಲವು ಭಾಗಗಳು ಪಂಡಿತೆ ಒತ್ತೆ ಪಂಜಿಲ್ಲ ಪರವೇರ ಕಟ್ಟುನು ವಿಚಾರ ಪಂಡ ಕಟ್ಟುವೆ ಕಟ್ಟೊಂದುಲ್ಲೇರು ಏನೇನು ಪಂಡ್ರೆ ಪಂಡ್ಪುಜಿ ಅದು ಸರಿಯಾ ಒಂಜಿ ವಿಚಾರ ರವಿ ಅನ್ನಡಿಗೆ ಕಟ್ಟುಕಟ್ಟಲೆ ಇಜ್ಜ ಬಂಡ ಐತೆ ವರ್ಣಾರ ಪಂಜುರ್ಲಿ ನಮ್ಮ ಜಾಗ ನಮ್ಮ ಭಾಗಡ್ ವರ್ಣಾರ ಪಂಜುರ್ಲಿ ಒಂಜುಂಡು ಆ ವರ್ಣಾರ ಪಂಜುರ್ಲಿ ಎಂಚ ಬಂಟ ಪರವೇರು ಕಟ್ಟೋ ಒಂದು ಪರವ ಸಮಾಜದಕ್ಲೆ ಕಟ್ಟೊಂದು ಬರ್ಪುನು ಅವೇನೆ ನಲಿಕೆ ಸಮಾಜದಕ್ಲೆಲ್ಲ ಕೆಲವು ಕೋಡಿ ಕಟ್ಟೊಂದು ಬರ್ಪೇರು ಆ ನಿಟ್ಟಡೆ ಆಯಾಯ ಕ್ರಮ ಈತ ಎಂಗ್ಲಿನ ಕುಂಬ್ಳೆ ಸೀಮೆಟ್ ರಡ್ಡು ಭಾಗದಕ್ಲೆಲ್ಲ ಕಟ್ಟಬೇಕಂದ್ರೆ ರಂಡು ಭಾಗಲ ಕಟ್ಟು ತಪ್ಪತ್ತೆ ಆ ಬಕ್ಕೊಂಜಿ ಎಂಚಕೆಂಡ ಆರೋಗ್ಯ ಸಂತೋಷ್ ಅಣ್ಣ ಕೊಂಚ ಸಮರ್ಪಕವಾದ ಉತ್ತರ ಕೊರಕ ಮೋನಣ್ಣ ಸಂತೋಷ್ ಅಣ್ಣ ಇರೋ ಸಮರ್ಪಕವಾದ ಉತ್ತರ ಕೊರಕ ಇತ್ತ ಎಂಕಲ್ನ ಸಮುದಾಯಕ್ಕೆ ಆ ಪೂರ ಕೋಲಕ್ಕೆ ಪೂರ ಕಟ್ರೆಜ್ ವೈಕ್ ಎಂಕ್ಲಿಗೆ ಬೈದಿರ್ಲೆ ಪೂರ ಕಟ್ರೆಜ್ ಆಂಡ ಎಂಕಲ್ನ ಒಂಜಿ ಸಮುದಾಯಗುಂಡು ಒಂಜಿಲ್ಲ ಉಡುಪಿಡ್ ಬೈದಿರ್ಲೆಗೆ ಎಂಕಲ್ನ ಸಮುದಾಯದಾರು ಒಂಜಿ ಜನಕ ಹಿರಿಯಾಕ್ಲಿಡ್ ಪರಂಪರೆ ಬಚ್ಚನಂಚಿತ್ತನ ಬೈದಿರ್ಲೆ ಕಟ್ನ ಉಂಡು ಎಂಗ್ಲ ಸಮುದಾಯ ಬಡಕೈ ಬಂಬತ್ತೆರಡು ಪರವೇಳು ಒಂಜೊಂಜಿ ಕೆಡ ಕೆಲವು ಪ್ರಾದೇಶಿಕವಾದ ವ್ಯತ್ಯಾಸವನ್ನು ಕೆಲವು ಕಟ್ಟು ಬೇರೆ ಕೆಲವೊಂಜಿ ದೈವಲ್ನ ಪುದರ್ ಇತ್ತ ಕೆಲವು ಕಡೆ ವರ್ತೆ ಅಂದಿತ್ತಿನವೇನು ಸತ್ಯ ಕೆಲವು ಕಡೆ ಬಂದ್ಬೇರೆ ಹೊಸಬು ಸತ್ಯ ದೇವತೆ ನುಡಿಕಟ್ಟು ಬಂದ್ಬೇರೆ ಸತ್ಯಗು ಸತ್ಯ ದೇವತೆ ಕಪಟಗು ಕಲ್ಲುಟ್ಟಿ ಹೊರ್ತುಂಡ ವರ್ತೆ ಇಂಚ ಪೂರ ಪಣಂತು ಪೋಪೇರೆ ಅಪ್ಪಗ ಆಯ್ತು ಪ್ರಾದೇಶಿಕವಾದ ಕೆಲವೆಡೆ ಕಟ್ಟು ನಂಚಿತ್ತಿನ ವ್ಯವಸ್ಥೆಲು ಉಂಟು ಇತ್ತ ಇಂಚಿದ ಮರ್ಗಿಲ್ಡ್ ಪೂರ ರಾಜನ್ ದೇವಿಗೆ ಪಂಬದೇರೆ ಕಟ್ಟು ಎಂಕುಲ್ನ ಪೆರ್ರಡಂತೂ ಎಂಕುಲ ಪೆರ್ರದ ಸೀಮೆಡು ರಾಜನ್ ದೇವಿಗೆ ಎಂಕುಲೆ ಕಟ್ಟುನು ಬಾಕಿ ಹೊಸಬೂತಗು ಎರಿಯಾಯಿನಜ್ಜಗ್ ನೆಕ್ ಬೋರ್ದ ಪರವೇರು ಕಟ್ಟುನು ಬೊಕ್ಕ ಬಾಕಿದಕ್ಕೆ ನೆಗಳು ಎಂಕುಲ ಊರದ ಕಟ್ಟು ಅವೇ ಮೂಲ್ತದ ಅಂಜಿ ಬೋಂಡ ಪೂರ ರಾಜನ್ ದೇವಿ ನಲ್ಕೆದಕ್ಕಲು ಕಟ್ಟು ಬೇರು ಪರವೇರು ಪೂರ ಕಟ್ಟು ಬೇರು ಅಂಚದ ಪ್ರಾದೇಶಿಕವಾದ ವ್ಯತ್ಯಾಸ ಉಂಡು ಅಂಚಂದು ಒರಿಯನ ಪೋದ ಹಾಕಬಾರ್ದು ಅವು ತಪ್ಪು ಸಮ ದುಂಗೂರ್ದಿಂಚ ಆ ಜಾಗೇಡು ನಲಿಕೆ ಸಮುದಾಯದ ಕುಲೆ ಕಟ್ಟೊಂದಿತ್ತಿನಂದಾಂಡ ಇತ್ತೆ ಕಟ್ಟೊಂದುಲ್ಲೇರು ಅವು ತಪ್ಪು ದುಂಗೂರ್ದಿಂಚ ವಂಶಪಾರಂಪರ್ಯವಾದ ಒಂಜಿ ನಲಿಕೆ ಸಮುದಾಯನೇ ಕಟ್ಟೊಂದುಂಡು ಇತ್ತೆ ಪರವ ಸಮುದಾಯ ಬೋದು ಅವನ್ ಎಂಕುಲು ಕಟ್ಟು ಬಾ ಅಂದ ಅವು ಸರಿಯಾಯಿನಂಚಿತ ಬೊಕ್ಕ ಬಂಜಿದ ಒಯ್ತು ಬಾಡ್ ನಡೆದಲ್ಲ ಒಂಜಿ ಸಾಮಾಜಿಕ ವ್ಯವಸ್ಥೆ ಅಂದಿಪ್ಪುಂಡು ಆ ವ್ಯವಸ್ಥೆ ನಮಸ್ಕಾರ ನಮಸ್ತೆ ಏರು ಬಾತಿರಂದೆಲ್ಲರೂ ಹೋಲ್ತಿರೋದು
ನಾನು ಗಣೇಶ್ ಶೆಟ್ಟಿ ಉಂಟು ಕುಡ್ಲದ್ದೆ ಪತ್ತೆರ್ನು ಪನ್ಲೆ ಪನ್ಲೆ ನಮ್ಮೊಟ್ಟಿಗೆ ಡಾಕ್ಟರ್ ರವೀಶ್ವರ ನಮಸ್ಕಾರ ರವೀಶನಲ್ಲ ನಮಸ್ಕಾರ ಯಾನೊಂಜಿ ಕೇನು ನಮ್ಮ ಕೋಲದ ಕ್ರಮಟ್ಟು ಎಣ್ಣೆ ಬುಲ್ಲೆ ಕೊರ್ಪನಮ ಕೋಲ ಶುರುವಾಗ್ನೆ ದುಂಬು ಎಣ್ಣೆ ಯಾನು ಎನ್ನು ನಿಂತು ಎಣ್ಣೆ ಪಂಡಾಗ ಮಾನಿ ಬರ್ತುಂದಿನ ಶುದ್ಧ ಆರೆ ನೀರು ಬರ್ರೆ ಎಣ್ಣೆ ಕೊತ್ತಿನ ಕ್ರಮ ಅಂತ ಎಲ್ಲ ಅನಿಸಿಕೆ ಸರಿ ಸರಿ ಒಂಜೇನು ಎಲ್ಲ ಅನಿಸಿಕೆ ಅವೇ ಸರಿ ಇಲ್ಲ ಅಂದ ಓರೋದ ಗಗ್ಗರ ಬೆಚ್ಚಿದು ಎಣ್ಣೆ ಕೊತ್ತಿನ ಕ್ರಮ ಉಂಟು ದೈವ ಮೇಟ್ ಬಂದಾಗ ಎಣ್ಣೆ ಕೊತ್ತು ದೈವನು ಮೀಪನ ಕ್ರಮನ ಅವು ದೈವಗೂ ಕೆಲ ಕೊದ್ದು ದರ್ಶನ ಬತ್ತಿ ಬೊಕ್ಕ ಎಣ್ಣೆ ಕೊದ್ದು ಬೊಕ್ಕ ಮೀಯರೆ ಪುಗುನು ಅಪ್ಪ ಗಂಡ ದೈವ ನಮ್ಮ ದೈವನು ಮೀಪೋನ ಅಥವಾ ಮಾನಿ ಮೀಪೋನ ಅಂತ ಒಂದು ಪ್ರಶ್ನೆಯನ್ನ ಎಡ್ಡೆ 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 ಪ್ರಶ್ನೆ ಕೇಂದ್ರ ಅಣ್ಣರೇ ರತ್ನೆ ಅನ್ನು ಮುಕ್ಕುlte ರಜ್ಜನ ಮೋಹನನೆಲ್ಲೇರು ರವಿಶನ್ನೆಲ್ಲೇರು ಈ ಕೋಲೋಡು ಮಸ್ತ್ ಆಡಂಬರ ಬಂಟ್ರೆ ಕೆಲವು ಮಸ್ತ್ ಜನ ಪನ್ಪೇರು ಯಾನ್ ಆಡಂಬರ ಅಂದ್ ಪನ್ಪುಜಿ ದಯ ಪಂಡಗ ಭಕ್ತರು ದೇವೇರಿಗೆ ಕೊರ್ನಾಗ ತನ್ನ ಅಪ್ಪನ ಜಾಗದಿಂದ ಕೊಟ್ಟಿನ ಸೇವೆಗೆ ನಮ್ಮ ಆಡಂಬರ ಪಂಡ ಸಾಧ್ಯಜಿ ಆಂಡ ಅಕುಲು ಮಲ್ಪುನ ಸೇವೆಡೆ ನಿಷ್ಠೆ ಬೋಡು ಪುಣ್ಯನೆ ಸಂಪ್ರದಾಯಡು ಬೈದಿನ ಮಕ್ಕಳು ನಲಿಪುನಕುಲು ಸಂಪ್ರದಾಯದನೇ ಓಲಾಗು ವಾದ್ಯಗೊಬ್ಬರ ನಲ್ಪಡು ನಾಗಸುರ ಐಕ್ಯ ಉರ್ಪುಲೆಕ ಮಕ್ಕಳು ಒತ್ತಡ ಪಡೋಡು ಇಂಗ್ಲಿಷ್ ಪಿಕ್ಚರ್ ಪದ್ಯ ಪಾಠದಲ್ಲಿ ಅವು ಪಾಠದಲ್ಲಿ ಮಕ್ಕಳು ಒತ್ತಡ ಪಡೋಡು ಮುಂದಿನ ಬೊಕ್ಕ ಒಂಜಿ ಕಟ್ಟು ಮಲ್ಪಡು ಮಕ್ಕಳು ಪರ್ದು ಬರ್ಪೇರು ಬಂಟ ಬ್ರೀಕಿ ಬಂಟೆ ಅಂತೆ ಏರ್ಲ ಪರ್ದು ಬರ್ಪೇರು ಅಂದ ನಮ್ಮ ಕೂಟುಳಿಯರ ಬರ್ಪಿನ ಕೊತ್ತಂದ ಅಕ್ಲಿನ ಉಲಾಯಿ ಗೆತ್ತೊಂಡ್ರೆ ಬಲ್ಲಿ ಈ ಪೊತ್ತುಡು ಅವೇನು ನಿಕುಲು ರವೀಶನ್ನೆಲ್ಲ ಮೋಹನನ್ನೆಲ್ಲ ಈ ಕತ್ತಲ್ಸಲ್ಲ ನಿಕುಲು ಆ ಕೂಟು ಇಚ್ಚಿನಕಲು ನಿಕುಲು ಆಯ್ನ ತಕ್ಲಿಗೆ ನನದ ಜನಾಂಗ ಪನೋಡು ಅಂಡ್ ಪಂದುಗಳು ನಮ್ಮ ನೆಟ್ ಸಂಸ್ಕೃತಿಗೆ ಪೆಟ್ಟ ಪಿಲಕ ಹಾಕೊಂಡು ಅವೇನ್ ನಿಕುಲು ಮಲ್ಪರೆ ಬಲ್ಲಿ ನಿಕುಲು ಅಕ್ಲಿಗೆ ತಾದಿ ಪನೋಡು ಖಂಡಿತ ಆರಕ್ಕೆ ನಂಚಿತನ ಪ್ರಶ್ನೆ ಬಾರಿ ಎಡ್ಡೆಂಡು ನಮ್ಮೊಟ್ಟಿಗೆ ಶಿರುವ ಸುಕೇಶ್ ಅಮೀನ್ರು ತೂವೊಂದುಳ್ಳೇರು ಹರಿಶ್ಚಂದ್ರ ಶೆಟ್ಟರ್ ತೂವೊಂದುಳ್ಳೇರು ಅಂಚನೆ ಸಂದೀಪ್ ಸಾಮಾನಿ ಒಂದೇನು ತೂದು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂದು ಪಣದುಳ್ಳೇರು ಅಂಚನೆ ಸುರೇಂದ್ರ ನಾಯಕ್ ಮೇರ್ಲ ಈ ಕಾರ್ಯಕ್ರಮ UAE ಇರ್ದು ಅಬುದಾಬಿ ಇರ್ದು ತೂದು ನಂಗೆ ಎಡ್ಡೆಪ್ಪನ್ನು ಬಯಕೊಂದುಳ್ಳೇರು ಅಂಚನೆ ನಮಕ್ ಮಸ್ತ್ ನಿರ್ಮಿತ್ ಪೂಜಾರಿ ಪುರುಷೋತ್ತಮ ಹರೀಶ್ ಶೆಟ್ಟಿಗಾರ್ ಕಿಶೋರು ಶ್ರೀನಿವಾಸ ಪ್ರಶಂಸಾಲಿ ನಮಕ್ ತೂವೊಂದುಳ್ಳೇರು ಕಿರಣ್ ನಿರಂಜನ್ ಕೆ ಪನ್ಪುನಾರ ಪನ್ಪೇರು ವಹಿವಾಟ ಆಪುನ ಈ ದೈವಾರಾಧನೆನು ಮೂಲ ನೆಲಕ ಪಿರ ಕಣಪುನ ಜಬದಾರಿಕೆ ನಿಕ್ಲನಂಚಿನ ಹಿರಿಯಾಕ್ಲೆನ ತೆರಿನಕ್ಲೆನ ಹೊಸ ತರೆತ ಜವನೆರೆಗೆ ನಮ್ಮ ಮೂಲ ಕಟ್ಟುಕಟ್ಲೆದ ಬಗೆಟ್ ಪೂರ ಜ್ಞಾನ ಬುಟ್ಟಾದು ಅಜತತ್ವೊಂದಿಪ್ಪುನಂಚಿತ್ತನ ಕಲನು ಪುರ್ಲುಡು ಒರಿಪಾವುನ ಜಬದಾರಿಕೆ ಉಂಡು ಎಂದು ನಮಕಾರ ಪಣಂತುಳ್ಳೇರು ನೆಕ್ ಅಂಚನೆ ನಮ್ಮ ಸತೀಶ್ ಮಂಜನಾಡಿ ಕುಲಾಲ್ ಕತ್ತಲ್ ಸಾರ್ ಸರ್ ಮೋನೆ ಪುಸ್ತಕದ ಬಗೆಟ್ ಎನ್ನ ಒಂಜಿ ಪ್ರಶ್ನೆ ಒಂದು ಸಮನ ನಮಸ್ತೆ ಬನ್ಲೆ ಎಂದು ಪಂಡೇರು ಸರಿ ದೇತವನಿಗಾರನ ಪಾತೆರಲ್ಲ ಇತ್ತೆ ಯಾನು ದಾದ ಪಣ್ಣತುಳ್ಳಕೆಂಡು ಇತ್ತೆ ಆರ್ನೊಂಜಿ ಪ್ರಶ್ನೆ ಎಂಚಿನ ಕೆಂಡ ದೈವದ ಕಲಟ್ ನಮಕ್ ದೈವದ ಕಟ್ಟುನಕುಲು ಅಕುಲು ಕಲಿಗಂಗಸರ ಪರ್ದ ಬರ್ರೆ ಬಲ್ಲೆ ನಿಕುಲೆ ಅವನು ಉಂತವಡು ಬೊಕ್ಕ ವಾಲಗ ಪಿಚ್ಚರದ ಪದ್ಯಗೂ ವಾಲಗ ಉರಿಪೆರೆ ಬಲ್ಲಿಂದ ನಾವು ನಿಕುಲು ಪನೋಡು ಅಥವಾ ಕೋಲ ಕಟ್ಟು ನಕುಲು ಪನೋಡು ಬೊಕ್ಕೊಂಜಿ ಆರೊಂಜಿ ಪ್ರಶ್ನೆ ಬಂಡಿರ ಇಟ್ಟು ನೆಕ್ ದಾದ ಬಂಡ್ ಪರೀರು ಇದು ಎಂಚ ಬಂಡಕ್ಕ ಈ ನಮ್ಮ ಹೂವು ನಮ್ಮ ಕೊಡಿಯಡಿಕೆ ಸೇರ್ದಾಯ್ ಬುಕ್ಕ ಆ ಕೊಡಿಯಡಿಕೆ ಹೋದಾನಾಗ ನಂಬಿಂಚಿ ಭಕ್ತಿರ್ನಕ್ಲು ಕುಟುಂಬದಗಳು ಮಾತೆರ್ಲ ಸೇರ್ದಿಪ್ಪಿರಲ್ಪ ಆ ಕುಟುಂಬ ಗವಾಡು ಅಥವಾ ಊರ್ದ ದೈವಗಳಂದನ ಊರ್ದ ಪೂರೆರ್ಲ ಭಕ್ತ ಸಂಖ್ಯೆ ಸೇರ್ದಿಪ್ಪೇರು ಅಡಿಗೆ ಆ ಪೊರ್ತುಡು ಈ ನೇಮದ ಚಾಕಿರಿ ಮಲ್ಪುನೇನೆ ಒಂಜಿ ನೇಮ ಕಟ್ಟುನೇನೆ ಅವಳು ಪೋತೊಂಜಿ ಕಲಿಗಂಗ ಸರಪದ ನೇಮ ಕಟ್ಟಿ ಅಂದಿತ್ತಂಡ ಐಕೊಂಜಿ ಆತೊಂಜಿ ಅರ್ಥ ಬರ್ಪುಜಿ ಐನು ನಮ್ಮ ದಾದ ಮಲ್ಪಡೋಣ ಇತ್ತದ ಪೀಳಿಗೆಡಿತ ಕಮ್ಮಿ ಒಂದು ಬೈದನವಂತ ಹೆಚ್ಚಿನ ಕಡೆಟಿತ ಎಂಕ್ಲಿನ ಸಮುದಾಯ ಹೊಡಿತ ಬಾಕಿತ ಸಮುದಾಯ ತೂಂದುಲೆ ಮಾತದಿಕ್ಕಿಡ್ಲ ತೂನಲ್ಲಿ ಪೂರೆಡ್ ದಿಕ್ಕಿಡ್ಲೆ ಹೆಚ್ಚಾದ ಕಮ್ಮಿ ಒಂದು ಬೈದನೆ ಆಂಡ ಒಂಜಿ ರಡ್ಡು ಒಂಜಿ ಅಂಚಿನ ನಡತೊಂದಿಪ್ಪು ಬಟ್ ಅಂಚೆ ಆ ವಿಷಯಲು ಮಾತ ಬರಿಯರ ಬಲ್ಲಿ ಅಂಚ ಕಲ್ಲಿಗಂಗ ಸರ ಪರತೊಂಜಿ ದೈವದ ಚಾಕರಿ ಮಲ್ಪೆರ ಬಲ್ಲಿ ವನ್ಪುನಂಜಿ ಎನ್ನ ಅಭಿಪ್ರಾಯ ಅಥವಾ ಪಿಕ್ಚರ್ದ ಪದ್ಯ ಉರಿಪೆರ ಬಲ್ಲಿಂದ ನಮ್ಮ ಪಂಡ ಅವನು ನಮೂನೆ ಮಾಡಿತೆ
ಎನ್ನ ಭಾಗದ ಬಗ್ಗೆ ಏನು ವಿವರಣೆ ಎತ್ಕೊರ್ಕೊಂಡಿದ್ದನ್ನ ನಮ್ಮ ಅಲ್ಪ ನಲಿಕೆ ಅನ್ಕೊ ನಾವು ಬಾರಿ ಕಮ್ಮಿ ಮುಖ ಮೋನಿಗೆ ಕಟ್ಟದಾಯಿ ಬುಕ್ಕ ಒಂಜಿ 2-3 ನಲಿಕೆ ಇಪ್ಪುಂಡು ಐಟಾಕ್ಲು ಭಕ್ತಿಗೀತೆನೆ ಉರಿಪುವೇರೆ ಪಂಡ ಪ್ರತಿ ಊರಿಲ್ಲ ಆಡೆ ಸೇರಿಗರ ಆವಡ ಅತನ 14 ವರ್ಗ ಏರುಂಡು ಆ 14 ವರ್ಗಲ ಆಡೆಗೆ ಸಂಬಂಧ ಪಟ್ಟಿನೇನೆ ಆದಿಪ್ಪುವೆ ಗೊತ್ತುಂಡು ಅಲ್ಪದ ಕಟ್ಟಲೆ ಎಂಚ ಇಪ್ಪುಂಡು ಈ ಜಾಗೆಟೆ ಇತ್ತೆ ಆದಿ ಪರ್ಮಲಿಟ ಒಂಜಿ ದೈವದ ಚಾಕರಿ ಆಪುಂಡಿತ್ತಂಡ ಈ ಮಣ್ಣಡಿ ಎಂಚ ನಡತೊಂದು ಬತ್ತನ ಅಂದ್ರೆ ಹಗ್ಲ ಹಿರಿಯಕ್ಲಿಟ್ ಅಕ್ಲ ಆಡೆಗೆ ಬರೋಡೆ ಐನಿ ಏರಲ್ಲಿ ಎಪ್ಪುಡ ನಿಖಿಲ ನಡಿಟ್ಟು ಪಿರಾಕದ ಕಟ್ಟದ ನಡತೊಂಡು ಈರ್ದಾದ ಅನ್ಪರನಕ್ಕೆ ಯಾನ್ ದಾದ ಅನ್ಪಿಂಡ ಯಾನ್ ಇವರ ಪಂಡದ ತಿಕ್ಕುದು ಬುಡ್ದೆ ಇತ್ತೆ ಯಾನ್ ಪನ್ಪಿನ ಎಂಕುಲು ಪನ್ಪಿನ ಹಿಡ್ದು ಒಂಜಿ ಎಂಕುಲು ಬಂಡ ಊರ್ದ ದೈವದ ಕೆಲಸ ಹೋಪಿನ ಬಾರಿ ಕಡಿಮೆ ಸಾಂಸಾರಿಕ ಕೌಟುಂಬಿಕ ದೈವದ ಒಂಜಿ ಕೆಲಸ ಮಲ್ಪನ ಅದಾಗ ಪ್ರತಿಯೊಂಜಿ ಎಕ್ಕಲ ಬೂಲ್ಯ ಕೊರ್ಪಿನ ವೀಲ್ಯ ಒಂದು ಪನ್ಪಿನ ಕ್ರಮ ಉಂಡು ನಲಿಕೆ ಕಟ್ಟುನಯ ಗೊಂಜಿ ವಾದ್ಯದಯ ಗೊಂಜಿ ಹತ್ತಿರ ಅದಾಗ ಅಕುಲೆ ಪನ್ಪಿನ ಎಡ್ಡೆತ್ತೆ ಎಂಕಲ್ನ ದೈವ ಮುಲ್ಪ ಪಿಚ್ಚರ್ದ ಪುರ ಪದ್ಯ ಉರ್ಪರ ಬಲ್ಲಿ ಇಂದು ಸಮ್ಮತ್ತೆ ಎಂಕಲ್ನ ಎಂಕುಲು ಪನ್ನಾಗ ಯಾನ್ ಪಂದು ತಿಕ್ಕೊಂದು ಬಿಡ್ದೆ ಎಣ್ಣೆ ಪೂಲಿರ ಕ್ರಮಟ್ಲ ಎಂಚ ಸರಿ ಅಣ್ಣರಿತ್ತು ಮೇರೆ ಸರಿ ಯಾರನ್ನ ಅಣ್ಣರಿ ಯಾನು ಈ ಬಗೆಟ್ ಪನ್ಪುನಿಂದಂಡ ದೈವ ಕಟ್ಟು ನಕುಲು ನಿಕುಲು ಪಿಕ್ಚರ್ದ ಬದ್ದೆ ಉರಿಪೆರ ಬಲ್ಲಿ ಈರು ಬಂಡಿ ನಲ್ಕನೆ ಯಾನ್ಲ ಒಂಜಿ ಕಡೆ ತಿಕ್ಕು ಬಿಡುದೆ ಮೂಡ್ರೆ ಗುತ್ತು ಬಂಡ್ಪಿನ ಅವಳು ಒಂಜಿ ಬೆದ್ರ ಮರ್ಗಿಲ್ದ ಒಂಜಿ ಹೊಸ ಜವಣೆ ನಿಜವಾದ ತಿಬಾರ್ದಕುಲು ವಾದ್ಯ ಉರಿಪನ ಅಲ್ಲಿ ಜನ ಬತ್ತನೆ ಆರು ಪಿಕ್ಚರ್ದ ಬದ್ದೆನೆ ಉರ್ತನೆ 2-3 ಸರ್ತಿ ಬಣ್ಣಗಲ ಆರು ಅವೇನೇ ಉಡ್ತಾನೆ ಕಟ್ಟಗಡೆಕ್ಕೆ ದೈವ ಸುತ್ತು ಬತ್ತನೆ ಬಿರಬಜ್ಜೆತ್ತಂಡು ಅವ್ಳು ಬಾರಿ ಮಲ್ಲ ಸಂಘರ್ಷನೆ ನಡತಡು ಕಟ್ಟಗಡೆಕ್ಕೆ ಕಟ್ಟು ನಕುಲು ನಿಷ್ಠುರಾಪೆ ಮೇರು ಬಂಡ ನಲ್ಕನೆ ಬೂಲ್ಯ ಕೊರ್ನಗ ನೇಮ ಮಲ್ಪವ ನಕುಲೆ ಬನೋಡು ಎನ್ನ ಇಲ್ಲಲು ವಾಲಗುರಿಪನ ಇಂಚ ಉರಿಪೋಡು ಆಂಡ ಕುಡೊಂಜಿ ಸಂಗತಿ ಉಂಡು ದೈವಗ್ ಕಟ್ಟುನಾಯಿ ಪಿಕ್ಚರ್ದ ಬದ್ದೆಗು ನಲ್ತೆ ಪನ್ಪುನವೇನು ಸೈದ್ಧಾಂತಿಕವಾದ ತಪ್ಪಾಪು ದೈವ ಆರ್ಕೆಸ್ಟ್ರಾಗ ನಲ್ತೆಡ ಅವ್ಳು ಪಾಡ್ಲೆ ಮುಟ್ಟುಡು ಪಾಡ್ಲೆ ಕಟ್ಟಿನಾಗ ಅವು ನಿಕುಲು ಕ್ಯಾಸೆಟ್ ಬಾರ್ದು ಡಿಜೆ ಬಾರ್ದು ನಲ್ತೇಡ ಪದ್ಯ ಬಾರ್ದು ನಲ್ತೇಡ ಪದ್ಯ ಮೈಕೋಡು ಪಂಡದು ನಲ್ತೇಡ ಹಾಗೆ ಪಾಡ್ಲೆ ಅವಳು ನಲಿಪುನ ವೈಕ್ ಸಪ್ತಸ್ವರ ಅಡಕಾಯಿನಂಚಿತ್ತನ ನಾದಸ್ವರ ಸಂಗೀತಗೂ ದೈವ ನಲಿಪುನ ಅವಳು ಗೇನ ಇಪ್ಪುಡೇರಿಗೆ ನೇಮ ಮಲ್ಪವನಾಯಗಲ ಉರಿಪುನಾಯಗಲ ಕಟ್ಟು ನಾಯಗೆಲ್ಲೇ ಬಂದ್ ನಿಕ್ಕು ಪಿಕ್ಚರ್ದ ಬದ ಎಂಚ ಗೊತ್ತು ಮಾರೆ ದೈವಗ್ ಎಂಚ ಗೊತ್ತುಂದು ಕೇಂದ್ರ ಉತ್ತರ ಕಟ್ಟುನಾಯಡ ದಾದಂಡು ಕಟ್ಟುನಾಯಡ ದಾದಂಡು ಮುಂದೇನು ಪನ್ಪುನ ಹಿಡ್ದು ನೇಮ ಮಲ್ಪವನೆಗ ಎನ್ನ ನೇಮ ತೂಪುನಂಚಿತ್ತನ ಕೇನುನಂಚಿತ್ತನ ದೇಕಿದಕ್ಲಗು ನಿಂಚ ಆಪುಂಡು ಆಭಾಸ ಆಪುಂಡು ಪನ್ಪುನವನ್ ಆ ಜವಾಬ್ದಾರಿ ನೇಮ ಮಲ್ಪನೆ ಬಿಡು ಬೊಕ್ಕೊಂಜಾರು ಎಣ್ಣೆ ಬೂಲ್ಯದ ಬಗ್ಗೆ ಬಾರಿ ಪ್ರಾಮುಖ್ಯ ವಿಷಯ ಬಂಡರೆ ಅರೆಗೈಕು ಉತ್ತರ ಕೊರಡೆ ಪ್ರಾದೇಶಿಕವಾದ ಕಟ್ಟುಕಟ್ಲೆಲು ಭಿನ್ನತೆ ಕಟ್ಟುಕಟ್ಲೆಲು ಪೂರ ಭೂಮಿ ಪುಡದ ಬತ್ತಿನ ಒತ್ತು ಅಗ್ಗಿರ್ದು ಲಕೊಂದು ಬತ್ತಿನ ಒತ್ತು ಗಾಳಿಡ್ದು ಬೀಜದ ಬತ್ತಿನ ಒತ್ತು ನರಮಾನಿ ಮಲ್ತಿನವು ಕಟ್ಟುಗಡೆ ಆಯಾಯನ ಕ್ಷೇತ್ರಗೂ ಬೋಡಾಪುನಂಚಿತ್ತನ ವರ್ಚಸ್ಸಿನ ಕಟ್ಟುಬಡವರಿಗೆ ಅಕ್ಲು ಮಲ್ತನ ಕೆಲವು ಕಡೆ ಇತ್ತೆ ಅವೇನೇನು ಕೋಡಲ ಮುರಲ್ಲ ಉದಾಹರಣೆ ಕೊಡಿ ಎಂಕ್ಲ ಬಲಾಣ್ಣೆ ಮಗು ಪಂಡ್ರೆ ನೆಜ್ಜಿ ಅವು ಪೋದು ಕೆರೆಕಲಾಗದು ಮೀದು ಬರ್ಪನೆ ಎತೋ ದೂರ ಹೊಡ್ದು ಎತೋ ಅಂದ್ ಅವೇ ಎಂಕುಲು ಕುಡೊಂಜಿ ಎಂಕಲ್ನ ಪಂಜುರ್ಲಿ ದೈವಂಡು ನಮ್ಮ ಇತ್ತದ ರಾಜೇಶ್ ನಾಯ್ಕರ್ ಉಳಿಪಾಡಿ ಗೊತ್ತದ ರಾಜೇಶ್ ನಾಯ್ಕರ್ ಆಕಲ್ನ ಮರ್ಗಿಲ್ದ ಅವು ಎಂಕಲ ದೇವಾನುಪಂಬದಿ ಪಿಲನೀರು ಮೀತಿನಂಚಿತ್ತನ ಕಟ್ಟಡ್ಬೋದು ಮುರ್ಕುದು ಬರ್ರೆಂಡು ಉಗ್ರೋಡು ಅವಾಗ ದೈವನ್ ನಮ್ಮ ಮೀಪವನ ವ್ಯಕ್ತಿನ್ ಮೀಪವನ ಪಣಪುನಂಚಿತ್ತನ ಪ್ರಶ್ನೆ ಇಟ್ಟು ಬರ್ಪೂಜ ಆ ಕ್ಷೇತ್ರದ ಕಟ್ಟುಪಾಡು ಆಚಾರ ವಿಚಾರ ಪದ್ಧತಿದಂಚಿ ಅವು ಬರ್ಪುಂಡು ಆಂಡ ಹೊಸತ್ತಾದೊಂಜಿಗಡೆ ನೇಮಾನಗ ಉಂದೇನು ದೂರದಿವೋಡು ಶಾಸ್ತ್ರೋಕ್ತವಾದ ಬತ್ತಿನಾಗಿ ಎಣ್ಣೆ ಬುಳ್ಯ ಕೊರಡು ಪಡಿಯರಿ ಕೊರಡು ಎಣ್ಣೆ ಬುಳ್ಯ ಕೊರಡು ಈ ಪ್ರಕಾರ ಮಲ್ತೊಂದು ಬಂಡ ಈ ನೇರ್ದು ಪಿರಬತ್ತಂಡ ಮಲ್ತ್ ಬಾರಿ ಎಡ್ಡೆ ಓಲು ಪಿರಾಕೃದಿಂಚ ಉಂಡು ಅವಳು ನಡತೊಂದು ಪೋಡ ಸರಿ ನಮಸ್ಕಾರ ನಮಸ್ತೆ ಏರು ಬಾತಿರಂದೆಲ್ಲರೂ ಹೋಲ್ತಿರೋದು ಕಾರ್ಕಳದ ಆದಿತ್ಯಣ್ಣ ಆದಿತ್ಯಣ್ಣ ಪನ್ಲೆಣ್ಣರೆ ನಮ್ಮೊಟ್ಟಿಗೆ ಮೋಹನನ್ನೆಲ್ಲರೇ ರವಿಶಣ್ಣ ಉಂಟು ಈ ಭೂತಾರಾಧನೆ ಒಂದು ಅವು ಸರಿಯತ್ತು ಲೆಕ್ಕೊಡು ಭೂತ ಪನ್ಪುನ ಒಂಜಿ ಪದ ಎಂಕಲ ದೈವಲೆಗೆ ಅವು ಆಪುಜಿ ಭೂತ ಬೇತೆ ದೈವ ಬೇತೆ ಅವೆಂತ ಸರಿತ ಪೂರ ಪೋಸ್ಟರ್ ಇಡ್ಲ ಭೂತಾರಾಧನೆ ಪಾಡನುಲ್ಲೆ ಅವು ಒಂಜಿ ಉಂತೋಡು ಒಂಜಿ ಅಭಿಪ್ರಾಯ ಸರ್ ಒಂಜಿ ಉತ್ತರಗಳು ಏನು ಪುದರದ ಬಂಡರೆ ಆದಿತ್ಯ ಕಾರ್ಕಳ ಮಡಿವಾಳ ಸಮುದಾಯದ ದಾದವನ್ ಪರ ಭೂತಾರಾಧನೆ ನಮ್ಮ ಕನ್ನಡ ಶಬ್ದದ ತುಂಪುಂಡ ಅವು ಪಿರಾಕದ
ಹಳತು ಅಂಚನೆ ನಮ್ಮ ಘಟ್ಟದ ಮೀಕು ಪೋಣದಿತ್ತನ ಅಕ್ಲು ಭೂತ ನನ್ನಿಗೊಳ್ಳೆ ದಾನ ರಕ್ಕ ಸೇರು ಅಂಚೆ ಅಂಚೆ ಅಂತ ಪೂರ ಎನ್ನುವೇರು ಆ ನಿಟ್ಟಿಡು ನಮ್ಮ ಭೂತ ಇಡ್ತು ಹೆಚ್ಚಾದ ದೈವ ಶಬ್ದನು ಬಳಕೆ ಮಲ್ತೊಂದು ಪೋಪಿನ ಎಡ್ಡೆ ಅಂತ ಯಾನ್ ಲಂಚನೆ ದಯಮಂಡ ಹಿರಿಯಾಕಲ ಕಾಲದ ಪನು ಅಂತೇರದನ್ನ ಗೊತ್ತುಜ್ಜಿ ರವಿಶಣ್ಣ ನೆಕ್ಕೊಂಜಿ ತಾರ್ಕಿಕವಾದ ವೈಜ್ಞಾನಿಕವಾದ ಕೊರ್ಪುಂಡ ಎನ್ನ ಲೆಕ್ಕೊಡು ಭೂತಾರಾಧನೆ ಪಣಪುನವೇ ತಪ್ಪು ದಾಯಿ ತಪ್ಪು ಎಂಡ ಆದಿಡ ನಮ್ಮ ಸತ್ಯಾರಾಧನೆ ಎನ್ನ ಸತ್ಯ ಕಾಪೋಡು ಸತ್ಯ ನಡಪೋಡು ಸತ್ಯಗೆಂದೆಲ್ಲ ಕೈ ಬಿಡೇರು ಬಣ್ಪನ ಈ ಭೂತ ಬಣ್ಪನ ಅಂಚುತ್ತನ ಶಬ್ದ ಕೆಲವು ಜನ ಬಣ್ಪೇರು ಪಂಚಭೂತ ಅದನ್ನು ಬಣ್ಪೇರು ಪಂಚಭೂತಾತ್ಮಕ ಅದು ಬತ್ತಿನ ಆ ಪಂಡ ಅವು ದಾಯ ನಮ್ಮ ಅವೇ ರೀತಿ ಬತ್ತಿನ ಅಂಚಿತ್ತನ ದೇವೇರನ್ನು ಬಣ್ಪುಜ ದೇವೇರನ್ನು ನಮ್ಮ ದಾಯ ಬಣ್ಪುಜ ಯಾನು ಅಪ್ಪಟ ದೇವತಾ ಭಕ್ತೆಯನ ಅಂಡೆ ಬಣ್ಪುನೆ ದಾಯ ವಿಷ್ಣುಭೂತ ದಾಯ ಶಿವಭೂತ ಅವೇನು ರಾಮಭೂತ ನಮ್ಮ ಬಣ್ಪುಜ ದಾಯಕೆಂಡ ಅಪ್ಪಗ ದಾಯ ಉಂದೇನು ಪೂರ ತೂಲೆ ಯಾಣ ಬನ್ಪುನೆ ರಾಮಗಾಂಡ್ಲ ಪುಟ್ಟುಂಡು ಅಂತ್ಯ ಉಂಡು ಕೃಷ್ಣಗ ಆದಿ ಉಂಡು ಅಂತ್ಯ ಉಂಡು ನಮ್ಮ ಜುಮಾದಿಗೆ ಓಲು ಪುಟ್ಟು ಓಲು ಅಂತ್ಯ ಬನ್ಲೆ ಜಾರಂದೆ ಓಲು ಪುಟ್ಟದಿನ ಓಲು ಅಂತ್ಯ ಆತಿನ ಬನ್ಲೆ ಐಕ್ ಓಲು ಪುಟ್ಟದಿನ ಓಲು ಅಂತ್ಯದ್ದಿ ಪಂಡ ಆದ್ಯಂತ ರಾಹಿತ್ಯವಾಯಿನ ಚಿತ್ತನ ಆರಾಧನೆ ಬೊಕ್ಕೋ ಒಂಜಾತು ವ್ಯಕ್ತಿ ಬೋದು ಶಕ್ತಿಯಾನೆ ಕಲ್ಲುಟ್ಟಿಗಲ್ ಕೂಡ ಐಕ್ ಒಂದು 750 ವರ್ಷದ ಇತಿಹಾಸ ಅತ್ತಂಡ ಕೋರ್ದಬ್ಬು ತನ್ನಿ ಮನೆಗ ಬೇತೆ ಬೇತೆ ನೆಕ್ಕು ಪುರ ಇಂಚಿತ್ತಿನ ಅವುಂಡು ಅಕುಲು ಪುರ ಕೋಟಿ ಚೆನ್ನೈರು ಮುಕ್ಕುಲು ಪುರ ನರಮಾನಿ ಆದ ಪುಟ್ಟದು ಅಲೌಕಿಕವಾಯಿನಂಚಿತ್ತನ ಜಗತ್ತಿಗೆ ಪೋತನಂಚಿತ್ತನ ಮುಕ್ಕಲಿನ ನಮ್ಮ ಒಂದು ಮಲ್ತೊಂದು ಪಾಪ ಆಂಡಲ ಅಕ್ಲಿನ ಭೂತಂದ ಬಂಡ್ರೆ ನಮ್ಮ ಮನಸ್ಸು ಅಂಡ ಯಾನು ಎನ್ನ ಭೂತಂದ ಬಂಡ್ರೆ ಬಲ್ಲಿ ಬಂಡ್ಪನಂಜಿ ಹೇಳಿಕೆಡು ಒಂಜಿ ಕಡೆ ಕೊಡ್ತೆ ಯಾನು ಕೊರ್ತಿನಿಟ್ಟು ಕೊಡ್ತೆ ನಮಕ್ ಎನ್ನ ಹಿರಿಯಾಯಿನಾರ ಕರಿದುಕೊಂಡ ಅರೆಗೆ ಯಾನು ಸಾವು ಮಲ್ತೆ 13 ಜೆಟ್ಟು ಸಾವು ಪಾಲು ಕರ್ತೆ ಐದು ಬೊಕ್ಕ ಕುಟುಂಬದವಳರೇನು 14ಕ್ಕೆ ಸೇರ್ಸೋಣ ಕ್ರಮ ಉಂಡು ತುಲೆ ಐಕ್ ಭೂತೊಳೆಗೆ ಬಣ್ಪನಿ ಎನ್ನ ಕುಟುಂಬದ ಭೂತೊಳೆಗೆ ನಿಜವಾದ ದೈವಳೆ ಕರಿಪುನೆ ಕತ್ತು ಭೂತೊಳೆಗಂಡು 14ಕ್ಕೆ ಸೇರಿಸೋದು ಉಳೈಲೆಪ್ಪುನಂಚಿತ್ತನ ಪ್ರಕ್ರಿಯೆ ಭೂತೊಳೆಗೆ ಅಪ್ಪಂಡ ಅವಳು ದೈವಳೆಗೆ ಭೂತೊಳೆಗೆ ಬಣ್ಪುಂಡ 16 ಸಂಕ್ರಾಂತಿ ಅವೇ ದೈವ ಕರಿಪುಜನ ಬೇಷ ಸಂಕ್ರಾಂತಿಗೆ ನಮ್ಮ ಭೂತೊಳೆಗೆ ಆಪನೆ ಮದ್ದಂಡು ದೈವಳೆ ಕರಿಪುಜ ಅವೇನು ಆತನೇಟ ಎಂಗ್ಲೆ ಸಂಕ್ರಾಂತಿ ತಂಬಿಲ ಅಂದ ಬಣ್ಪನೆ ಅವು ಭೂತೊಳೆಗೆ ಬಂಡವು ಬಂಡ ನಮ್ಮ ಹಿರಿಯ ಕುಲು ಕರಿದು ಭೂತಿನ ಕುಲು ಆ ರೀತಿ ಆ ಭೂತೊಳೆಗೆ ನಮ್ಮ ಆರಾಧನೆ ಅಂತ 14ಕ್ಕೆ ಸೇರಿಸೋದು ಈ ಕಟ್ಟೆಗಳ ಎನ್ನ ಅನಿಸಿಕೆ ಮಾತೇರ್ನಲ್ಲ ಆ ಒಡೊಂದು ಬಣ್ಪನ ಅಭಿಪ್ರಾಯ ಅಂಡ ಒಟ್ಟು ಬಣ್ಪುಂಡ ಒಂಜಿ ವೇಳೆ ಭೂತಾರಾಧನೆ ಇತ್ತುಂಡು ಬತ್ತಗ ಕ್ರಮೇಣ ದುಂಬುದ ಕಾಲಡು ನಂಕ ನಕ್ಕುರೆ ಚೋಮೆ ತನಿ ಐತೆ ಮುದರೆ ಕೂರೆ ಇಂಚ ಬೊಗ್ಗಿ ಇಂಚ ಪುರ ಪುದರಿತ್ತನು ತುಕ ಇತ್ತ ನಮ್ಮ ಅಜ್ಜರ್ನ ಪುದರ ನಮ್ಮ ಪುಳ್ಳೆಲ್ಲ ನಮ್ಮ ದೀಪನ ಅಪಂಡ ನಮ್ಮ ಆರಾಧನೆ ಮಲ್ಪನ ಚಿತ್ತನ ದೈವಗೂ ನಮ್ಮ ಅಪ್ಪೆ ಅಂದು ತಮ್ಮಲ್ಲಿ ಅಂದು ಮಲ್ಪನ ದೈವನು ನಮ್ಮ ದೈ ಭೂತಂದಲ್ಲಿ ಪೋಡು ನಮಕವೇನು ಪರಿವರ್ತನೆ ಅವೇನು ಮಲ್ಪೊಡತ್ತಂದೆ ಈ ಮಾಟ ಮಂತ್ರ ವಂಚನೆ ಬಲಿಮೆ ನನೊಂಜಿ ಬೊಕ್ಕೊಂಜಿ ಅತ್ತು ಉಂದೇನು ನಮ್ಮ ಸತ್ಯಾರಾಧನೆ ಪನಕ ದಾಯಿ ಡೆವಿಲ್ ವರ್ಷಿಬಾಬ್ ತುಳುವ ಸಾವುಡು ಯಾನು ಬಂದ್ಬನೆ ಅಕುಲು ಬರೆತೊಡತೆ ದ ಭೂತ ವರ್ಷಿಬಾಬ್ ತುಳುವಾಸ ಮಂತ್ರ ನಮಸ್ಕಾರ ಮಲ್ತವ UP ಉಪಾಧ್ಯಾಯರು ನಮ್ಮಾರು ಮುರಳಿ ದೇವರ ಪಾದ ಸಂದೀರ್ ಸುಶೀಲ ಉಪಾಧ್ಯಾಯರು ನಮ್ಮಾರು ಅಂಡ್ ಅಕುಲ್ಲ ಬರೀತೀನಿ ಅವೇನೈತೆ ಡೆವಿಲ್ ವರ್ಷಿಬಾಬ್ ತುಳುವಾಸ ಅವೇನು ಬರೆಯನಿರ್ದಾವರ ನಂಗೆ ಬೇನೆ ಹಾಕೊಂಡು ಅಂಚಾದು ವಾಕಾರಣಗಳ ಭೂತಾರಾಧನೆ ಪಣಪನೆ ಹಿಡಿದು ಸತ್ಯಾರಾಧನೆ ದೈವಾರಾಧನೆ ಸರಿ ನಮಸ್ಕಾರ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊಲ್ಮೇಲೆ ರವಿಶಣ್ಣ ಇತ್ತೊಂದು ಭಾರಿ ಪ್ರಾಮುಖ್ಯ ವಿಚಾರವು ನಮ್ಮ ಬರಂದಿಲ್ಲ ದೈವಾರಾಧನೆ ನಮ್ಮ ನಿಯಮ ನಿಷ್ಠೆ ಪೂರೈಪುಂಡು ಕೆಲವೊಂಜಿ ಸರ್ತಿ ಈ ರೀತಿ ಮಲ್ಲ ಉನ್ನತ ಸ್ಥಾನಡುಲ್ಲಾರ ದೇವರ ದಯಟು ಬಂಡ ವಿದ್ಯಾವಂತೆ ಆದುಲ್ಲಾರ ಒಂಜಿ ಕ್ಷೇತ್ರುಡು ನಮಕ್ ಕೆಲವು ಕಟ್ಟುಬಾಡ್ಲುಂಡು ಇಂಚಿತ್ತಿನ ಅಡಿಯಂಗನಗು ದೈವ ಕಟ್ಟದು ಪೋಯರಬಲ್ಲಿ ಐಡ್ದು ಬೊಕ್ಕೋ ಇಂಚಿತ್ತಿನ ಕೊಡಿಯಡಿಕ್ ನಮ್ಮ ಜಿಟಿಗೆ ಬತ್ತು ನಮ್ಮ ನೆತ್ತು ಉಳೈ ಪೋಯರಬಲ್ಲಿ ಅಪಂಡಿತ್ತೆ ಯಾನು ವಿದ್ಯಾವಂತೆ ಯಾನು ಕಲ್ತಿನಾಯಿ ನನ್ನ ಪಂಡದು ಅವು ದೈವ ಪೋಪುನವು ಸರಿಯೋ ಯಾನೊಂದು ಮಸ್ತ್ ಕಲ್ತೆ ಬಂಡಲ ಇದು ದೈವದ ಕೊಡಿಯಡಿಕೆ ಎತ್ತಿನಾಗ ಯಾನ ದೈವದ ಚಾಕಿ ಇರ್ತೇನೆ ಯಾನ್ ಅಲ್ಪ ಬೋತುಂಬೆ ಡಾಕ್ಟರೇಟ್ ಮಲ್ತೆ ಉಂಬೆ ಇಂಜಿನಿಯರಿಂಗ್ PhD ಮಲ್ತೆ ಅಂಚೆ ಮಾಡಿದೆ ಯಾನ್ ಬೋತವಲು ಮಲ್ತದೆ ದೈವ ಬೋತ ಕಟ್ಟುನ ದೈವ ಕಟ್ಟುನ PhD ಮಲ್ತನೆ ಕಟ್ಟುನತ್ತಲ್ಲ ಅಲ್ಲಿ ಪರವ ಸಮುದಾಯದ ರವೀಶ್ ಪರವೇ ಬೋತು ದೈವ ಕಟ್ಟುನ ಅಂಚೊಪ್ಪುನಾಗ ಆ ಕೊಡಿಯಡಿ ಎಂಚೆ ಎತ್ತೇನೆ ಆ ದೈವ ಕಟ್ಟುನ ಸಮುದಾಯತಗ್ಲ ಆ ಮಣ್ಣು ಅಥವಾ ಆ ಕೊಡಿಯಡಿ ಎಂಚೆ ಎತ್ತೇರ ಆ ಕಲಟ್ಟೆ ಎಂಚೆ ಎತ್ತೇರ ಅಂಚನೆ ದುಂಬುದಕ್ಲೆ ಎಂಚೆ ಎತ್ತೇರ ಅಂಚನೆ ನಮ್ಮಲ್ಲ ಇತ್ತೆ ನಾನು ಮುಂದುವರಿಸೋ ಒಂದು ಪೋಂಡು ನಿತ್ತೇನ ನಮ್ಮ ಓಲ್ಲ ಹೆಜ್ಜೆ ತಪ್ಪೇರ ನಮ್ಮ ಬಾಗರ್ತೆ ಸಾಧ್ಯ ಇರ್ಲ ಅವೇನೇ ಅಭಿಪ್ರಾಯ ಬಂದ್ಪಾರೆ ಸರಿಯಾಯಿನ ಅಭಿಪ್ರಾಯ ದಯಕೆಂಡ ಆ ದೈವಾರಾಧನೆಗೆ ಐತವೇ ಅನ್ನಿಂಚತ್ತನ ಚೌಕಟ್ಟುಂಡು ಅವೇನು ನಮ್ಮ ಮೀರಿಯರ ಅಪ್ಪಜಿ ನಂಗೆ ಕೊಂಚ ಭಾರಿ ಪ್ರಾಮುಖ್ಯವಾದ ದೈವ ಪಾತ್ರಿನ ಮಿತ್ತು ಮುಕ್ಕಾಲು ಮೂಜಿಗಳಿಗೆ ಗಳಿಗೆ ದೈವ ವಸಯ ಆಪುಂಡು ಅಪ್ಪಂಡ ಮುಕ್ಕಾಲು ಮೂಜಿಗಳಿಗೆ ವಸಯ ಅಂಡ ಐದು ಬುಕ್ಕ ನಿರಂತರವಾದ ನಡಪುಂಡು ಅವಳು ದೈವ ಪಾತ್ರೆಗಳು ಕೊರ್ಪನಂಚತ್ತು ನುಡಿಕುಲು ಸತ್ಯ ಅಂದ ಪಂಪೇರ ವ್ಯಂಚ ಅಂದ ಪರ್ಸ್ಟ್ಯಾಂಡ್ ಇದು ಒಂಜಿ ವ್ಯಕ್ತಿನ ಮಿತ್ತು
ದೈವ ಈರು ಕಟ್ಟಿನಂಚಿತ್ ನೇಮದ ಮಿತ್ತು ಮುಕ್ಕಾಲ ಮೂಜಿಗಳಿಗೆ ದೈವ ಆವೇಶ ಬರ್ಪುಂಡು ಅಪಂಡಂಚಿತ್ತನ ಪಂಡಿನಂಚಿತ್ ನುಡಿ ಅವು ಎಂಚ ಬಾಕಿದ ಸತ್ಯ ಅಂದ ಬಣ್ಪೇರ ಅವು ಎಂಚ ಇತ್ತ ಅವಳು ದೈವ ಕಟ್ಟಿರ ಪೋಯಿನ್ ದೈವ ಕಟ್ಟಿದಾತನ ದೈವದ ಚಾಕರಿ ಆವೊಂದುಂಡು ಆ ಆವೊಂದಿಪ್ಪುನ ಪೊರ್ತುಡು ಏನ ಆ ದೈವನೇ ಜಾರಂದ ಏನೇಂದೇ ತೂಪುನು ಆ ಜುಮಾದಿಂದೇ ತೂಪುನು ಉಳ್ಳಾಕಲಿಂದೇ ತೂಪುನು ಅವು ಕಟ್ಟದ ಬಿರಿ ನಾಡೆ ಮಟ್ಟಲ ಅವು ದೈವನೇ ಅಪಂಡ ಮುಕ್ಕಾಲು ಮುಜಿಗಳಿಗೆ ವಶ ಆಪಿಂದ ಬಣ್ಪೇರಿ ಮುಕ್ಕಾಲಗೆ ಆ ಪೊರ್ತುಡು ಒವ್ವ ಒಂಜಿ ಪೊರ್ತುಡು ಆ ದೈವಗ ಆ ಒಂಜಿ ಶಕ್ತಿ ಬರ್ತದಿಪ್ಪು ಅತ್ತನಿತ ನೆನಡಿತ ಕೆಲವುದಾಗ್ಲು ಸುಮಾರು ಜನ ಪ್ರಶ್ನೆ ಪಡ್ನಕ್ಲುಲೇರು ಈ ಒಂಜಿ ವಿಜ್ಞಾನ ಕಲ್ತನೆ ಮರ ನಿಕ್ಕೆಂಚೆ ದೈವದ ಬಗ್ಗೆ ನಿಕ್ ಮತ ಅಭಿಮಾನ ಪುಟ್ಟು ನಿಕ್ಕೆಂಚೆ ಜಾಗ್ರಿ ಮಲ್ಪೆರ ಆಸೆ ಪುಟ್ಟು ಕೇಳಿರಿ ಎನ್ನ ಹಿರಿಯಕ್ಲು ಮಲ್ತೊಂದತ್ತನ ಕೆಲಸ ಎನ್ನ ಹಿರಿಯಕ್ಲ ಬೆರಿಯ ಪೋಂದಿತ್ತೇನೆ ಚಾಕ್ರಿ ಮಲ್ತೊಂದುಲ್ಲೆ ಅವೇನು ಮಲ್ತೊಂದುಲ್ಲೆ ಅಪ್ಪ ನಿಕ್ಕೆಂಚೆ ಒಂದು ಪ್ರೇರೇಪಣೆ ಕೊರ್ಪುಂಡು ಬಂಡ ಇನ್ನಿಬ್ರು ರಾತ್ರಿ ಬೊಲ್ಪು ಶುರು ಆಣದಿತ್ತಿನ ಬಯ್ಯ ಮುಟ್ಟೆ ಏನು ಕಟ್ಟಕಾಯ್ತತೆ ನೆತ್ತೆರ್ನು ಉಂತತೆ ಏನು ಆತ್ಮತ ಬೇಲೆ ಚಾಕ್ರಿ ಮಲ್ತತೆ ವಾಪಸ್ ಬಿರಿ ದಾಯಿ ಬುಕ್ಕಲ್ಲ ಏನೊಂಜಿ ನರಮನಿಯಾತಿ ಉಲ್ಲೆಂದು ಬಂಟ ಅವು ಒಂಜಿ ಶಕ್ತಿ ಅತ್ತ ಅವು ಖಂಡಿತ ಶಕ್ತಿ ಅವು ಶಕ್ತಿ ಅತ್ತ ತರೆಡ್ದು ಕಾರುವರೆ ಮುಟ್ಟ 24 ಕಟ್ಟ ಕಾರುಗೆ ಕಿಲೋ ಗಟ್ಲೆದ ಗಗ್ಗರ ಬೆರಿಕು ಕ್ವಿಂಟಾಲ್ ಗಟ್ಲೆ ದಾನಿ ಅಣ್ಣಿ ಬೆರಿಕು ಕ್ವಿಂಟಾಲ್ ಗಟ್ಲೆ ದಾನಿ ಮೋನಿಗೆ ಉರಿವು ನಂಚಿತ್ತನ ಅರ್ಧಳ ಅವಳ ಊರ್ದಗ್ಲು ಕಟ್ಟು ಮಲ್ತನ ರಡ್ ಪಂಚಾಯತ್ ಜೀಟಿಗೆ ರಡ್ ಕೋಳಿ ಜೀಟಿಗೆ ನೆತ್ತ ನಡುಟು 14 ಗಂಟೆ ಕಟ್ಟದು ಮನದನಿ ನರಮನೆ ಆದ ಬಿದಾಯಿ ಬರ್ಪುಂಡ ಐತುಳ ಇದಾದೊಂಜಿ ಶಕ್ತಿ ಉಂಡು ಅವೇನು ಇರಪಣ ಶಕ್ತಿನ ನಾಡೊಂದು ಬಾಯರ ಅಪಂಡ ಈ ಮುಕ್ಕಾಲ ಮೂಜಿಗಳಿಗೆ ಎಂದು ಪಣಪ ನಾವು ದೈವದ ಬಗೆಟ್ ಬರ್ಪುಂಡು ಬಂದಾದ ಬಣ್ಪರ ನೆಕ್ಕಿರು ಮುಕ್ಕಾಲು ಮೂಜಿಗಳಿಗೆ ಯಾನ್ ಸಾಮಾನ್ಯ ವ್ಯಕ್ತಿನ ಮಿತ್ತು ಬರೋಡುಂದ ಕಾರಣಕರ್ತರಿಗೆ ಆ ಎಂಕಲು ದೈವ ಚಾಕರಿ ಮಲ್ಪನ ಇಲ್ಲದ ಕುಲ್ ಎಂಕಲ್ನ ದೈವ ಈ ವ್ಯಕ್ತಿನ ಮಿತ್ತದು ಪರಿಪೂರ್ಣ ಪರ್ದಾಲಾದು ಎಂಗ್ಲೆ ಸತ್ಯದ ನುಡಿಲ ಸಾಯದ ಗಂಧ ಕೊರ್ಲಂದು ಲೆಪ್ಪುನ ಅಕುಲು ದೈವ ಬರ್ಪಿನ ಎಂಕಲ್ನ ಮಿತ್ತು ಆ ಪ್ರಕಾರ ಅದು ಆಪುರ್ತ ದೈವ ಬತ್ತಂದಂಡಲ ವರ ಸಿರಿ ಸಿಂಗಾರದ ನಲಿಕೆ ಮುಗ್ಗಿಯುಂಡು ಇರುವಾರ ಅಕಲ್ನ ಹಿರಿಯಾಕುಲು ದೀವೊಂದು ಬೈದಿಚ್ಚಿನ ನಂಬಿಕೆ ಆಯುಧ ಪುರ ಕೊಡ್ದು ಪೂಪಾಡ್ದು ಕೂಡ ಉಂಡು ಮಲ್ಪೇದು ಅಪಗ ಮುಕ್ಕಾಳು ಮುಜಿಗಳಿಗೆ ಬರೋಣ ಅಪಗ ಮುಕ್ಕಾಳು ಮುಜಿಗಳಿಗೆ ಬರೋಂದೇ ಇಪ್ಪುಡು ಈ ಸರಿ ನೆಕ್ಕೆ ಆನೊಂಜಿ ಸೈದ್ಧಾಂತಿಕವಾಯಿ ನಂಚಿತ್ತನ ಒಂಜಿ ಜನಕ್ಲೆ ಕೊರ್ಪುಣದಂಡ ದೈವದ ಕಲಟ್ ಒಂಜಿ ಮಲ್ಲ ಭಾಷೆ ಬಣ್ಪುಣ ಮೂಜಿ ಪ್ರಕಾರ ರೂಪ ರಸ ಗಂಧ ರೂಪ ಬಂಡ ಶಾಸ್ತ್ರೋಕ್ತವಾಯಿನ ಅಂಚಿತನ ಅಲಂಕಾರ ಅಡ್ಕದ ಪಾಲಿಡ್ದು ತೋಟದ ಪೂರ್ದ ಬತ್ತಿನ ಮೈತ ಪೂರ ಶಾಸ್ತ್ರೋಕ್ತವಾಯಿನ ಇರ್ನ ನಾಟಕದ ಬಣ್ಣುಲತ್ತ ಆಟದ ಅಂಗೀಜಾರ್ಲತ್ತ ಶಾಸ್ತ್ರೋಕ್ತವಾಯಿನ ಅಲಂಕಾರ ರೂಪ ರಸ ಬಂಡ ಉದ್ದೀಪನ ಮಲ್ಪನ ಅಂಚಿತ್ತನ ವಾದ್ಯ ಸಂಗೀತ ಗಂಧ ಬಂಡ ಪುಷ್ಪಾದಿ ಸುಗಂಧ ದ್ರವ್ಯ ಒಂದು ಪಾರ್ದಾನಾಗ ಒಂಜಿ ವ್ಯಕ್ತಿನ ತಯಾರು ಮಲ್ತು ಉಂತಾಯಿ ನಡೆ ನರಮಾನಿನ ಉಡಲ್ದ ಭಕ್ತಿ ಮೂಲಿನಿ ಅವೇ ಐತಬಾರ್ದು ಕೊಡಮಂದಾಗಿ ಉಂತಿಪ್ಪರ ಮನದಲ್ಲಿ ಪಂಜುಲಿ ಮೂಲ ಆಯನ ಉಡಲ್ಡು ಸ್ವಾಮಿ ಜಾರಂದಾಗಿ ಜಾರಂದ ಜುಮಾದಿ ಬತ್ತಿನ ಜುಮಾದಿ ಅಂಚ ಬತ್ತಿನ ಮುಕ್ಕಾಳ ಮೂಜಿಗಳಿಗೆ ಬತ್ತಿನವು ಆಯನ ತರೆಡ್ದು ಕಾರುವರೆ ಮುಟ್ಟೆತ್ತಿನ ಶಾಸ್ತ್ರೋಕ್ತವಾಯಿನ ಅಲಂಕಾರಡು ಬತ್ತವ ಐಕ್ಯಾದಿಪುಂಡು ಎಂಚ ಬೇಷದ ಬೇಂಕೆಗೆ ಪನಿವರ್ಸ ಬೂರ್ನಾಗ ಆ ಧೂಳು ಪುಗೆತ ಪರಿಮಳ ಅನಂತ ಆದಿಪ್ಪುಂಡೋ ಬರ್ಪಿನ ಒಂಜಿಗಳಿಗೆ ಮಾತ್ರ ಅಂಚೆ ನಿಮೆನ ಮೇಯ್ಟ ಬತ್ತನಂಚತನ ಶಕ್ತಿ ಐದೊಕ್ಕ ಆಯನ ನಿಯಮನಿಷ್ಠೆ ಐದೊಕ್ಕ ಆಯನ ನುಡಿತ ಒಂಜಿ ಚಾತುರ್ಪು ಆಯ್ತ ಮನ್ನದ ಕಲೆ ಆ ಮನ್ನದ ಕಲೆ ಬೊಕ್ಕ ಸೇರಿದಿನಂಚಿತ್ತನ ಕುಟುಂಬದ ಭಕ್ತಿ ಒಂದು ಒಟ್ಟು ಸೇರಿದು ಪರಿಪೂರ್ಣವಾದ ಅನುಗ್ರಹ ಕೊರ್ಪುಂಡು ರವಿಶಣ್ಣ ನಮಕ್ ಪೊರ್ತು ನಮನ ಕಾಪುಜಿ ನಮ್ಮ ಪೊರ್ತುನ ಕಾಪುಡು ನಿಖಿಲ್ಡ ಕುಲ್ಲಂದಣ್ಣ ನಾನೊಂಜಿ 4 ದಿನ ಆತು 10 ದಿನ ಆತು ಒಂಜಿ 25 ದಿನ ಬಾತಿರಲ್ಲ ಬೋಡ್ತೀನಿ 45 ಅದಾದವೇನ ಸಾಧ್ಯ ಇಂತೇನ ಭಾರಿ ಸಂತೋಷ ಅಂಡ ರವಿಶಣ್ಣ ಎಂಕ್ ಯಾನೊಂಜಿ ಮೆಚ್ಚಿನಂಚಿತ್ತಿನ ಒಂಜಿ ವ್ಯಕ್ತಿ ಬಾರಿ ನಿಯಮನಿಷ್ಠಡು ನೇಮ ಕಟ್ಟದ ದೈವದ ಸೇವೆ ಮಲ್ತಾರೆ ಈ ದೈವಾರಾಧನೆ ಕಲ ಇತ್ತ ಅಜತತ್ತೊಂದು ಬೋಪನ ಕಾಲದ ಪ್ರವಾಹಕ್ಕೂ ಕೊಚ್ಚೊಂದು ಬೋಪನ ಈ ಆಧುನಿಕದ ಸೊಗಡಿಗೆ ಪೋಪನಂಚಿತ್ತನ ಈ ಸಂದರ್ಭಡು ಕೊರೋನಾ ಮಹಾಮಾರಿ ಕಬ್ಬಿನಂಚಿತ್ತನ ಸಂದರ್ಭಡು ಪುರ ದೈವಾರಾಧನೆ ಭಾಗ್ಯ ಆತಂಡು ಈರೊಂಜಿ ಪಡುಮಲೆದ ಒಂಜಿ ಊರ್ದ ಚಾಕಿರಿ ಮಲ್ಪುನಾರಾದು ದೈವ ಆವಿರ್ಭವಿಸವನಂಚಿತ್ತನ ವ್ಯಕ್ತಿ ಆದ ಈರು ಸಮಾಜಗೂ ದಾದ ಪಡ್ಪರಿ ಪಡ್ತಾರೆ ಈ ಪೊರ್ತುಡಿತ ಬಾರಿ ಇಡೀ ಪ್ರಪಂಚಕ್ಕೆ ಇವತ್ತು ನಂತರ ಗಂಡ ಅಂತಾರೆ ಕೊರೋನಾ ಮನ್ಪುನ ಅಂಡ ಆ ಕಾರ್ಯ ಎಂಚ ಪಂಡಿತ ನಮ್ಮ ದೈವಾರಾಧನೆ ಮನ್ಪುನ ಪೂರ ಉಂತುದು ಪೋತಂಡೆ ಅವೇನು ನಮ್ಮ ಅಂಚನೆ ಕರಿಪ ಒಂದು ಪೋಡು అంటే ನಮ್ಗೆ ಗದೀಜಿ ಜನಸಂಘ ನಮ್ಗೆ ಸರ್ಕಾರದ ಷರತ್ತುಲುಂಡು ಅಂಡ ಅವೇ ಪ್ರಕಾರಡೆ ನಮ್ಮೊಂಜಿ ಸಾಮಾಜಿಕ ಅಂತರದಿ ಒಂದು ಆ ಕಟ್ಟುಕಟ್ಟಲೆ ಎಂಚಿನ ನಡತೊಂದಿತ್ತಂಡೆ ಅವು ಅಂಚನೆ ನಡತೊಂದು ಬರಡು ಅನ್ಪುನ ಒಂಜಿ ಆಸೆ ಅಂಚನೆ ಈರೊಂಜಿ ನನೊಂಜಿ ಬಂಡರೆ ನಮ್ಮ ಹೆಜ್ಜೆ ತತ್ತೊಂದುಲ್ಲ ಅಂತ ಹೆಜ್ಜೆ ತತ್ತೊಂದು ಇಪ್ಪುನವಲು ಖಾಲಿ ಕಟ್ಟುನಕ್ಲು ಮಾತ್ರ ಪ್ರತಿ ಊರಿಲ್ಲ ಐಕ ಕಾರಣೀಭೂತರೈನ ಪ್ರತಿಯೊಂದು ನಮ್ಮ ಪೂರ ವರ್ಗದಾಗಲ ಮಾತ್ರ ಸೇರ್ದೆ ನಿನ್ನೆ ನಮ್ಮ ಮೂಲಡ ಎಂಚ ನಡತೊಂದಿತ್ತೇನೆ ಅವೇ ಪ್ರಕಾರ ನಡತೊಂದು ಬರಡಿಂದು ಮಾಡಿದ ನಮ್ಮ ಮಾತ್ರ ಪ್ರಯತ್ನ ಮಾಡ್ತಾರೆ ನಮ್ಮ ಕಡೆ ಇರ್ತಲ್ಲ ನಮ್ಮ ಕಟ್ಟುನಗ್ಲ ಬೇತೆ ಸಮುದಾಯ ತಕ್ಲಿಲ್ಲ ನಮ್ಮ ಕಡೆ ಇರ್ತಲ್ಲ ಒಂದು ಮಾತ ಬಾರಿ ಪೊರ್ಲುಟು ಇಂಚನೆ ಎನ್ನ ಹಿರಿಯಕ್ಲ ಎಂಚ ಮಾಡ್ತಾರೆ ಅಂಚನೆ ನಡಪಂದು ಬರಡಿಂದ ನಮ್ಮ ಮಲ್ತೊಂದು ಪೋಣಿದಿತ್ತನ ಖಂಡಿತವಾಗ್ಲ ಬೇರೆ ಸಾಧ್ಯ ಹೆಚ್ಚಿ ಭಾರಿ ಪೊರ್ಲುಡಿನ ಕಾರ್ಯಕ್ರಮಗೂ ಗೌರವಾನ್ವಿತ ಡಾಕ್ಟರ್ ರವೀಶ್ ಪರವರಿ ಇರ್ಲ ಅಂಚನೆ ಗೌರವಾನ್ವಿತ ಮೋಹನಣ್ಣ ಬಾರಿ ಪುರುಡಿ ಕಾರ್ಯಕ್ರಮಗೂ ವಾಲಗಾಯರು ಅಸಂಖ್ಯ ಕರೆ ನಮ್ಮ ಕಾತೊಂದುಂಡು ಅನ್ನ ನಂಗೆ ಪುರ್ಸೊತ್ತಿಜ್ಜಿ
ಫೇಸ್ಬುಕ್ದ ಮುಖೇನ ನಮಕ್ ಮಾತೆರ್ಲ ಕರೆಕೊರು ಅಂತೀರ ಅಕ್ಲ ಮಾತ ತೂಪುನಾತ್ ಪುರ್ಸೊತ್ತಿಜ್ಜಿ ಈತನೇಟ ನಮಗೆ ಏರ್ಪುರ ಕರೆಕೊರಿಯರ್ ಅಕ್ಲಿಗೆ ಮಲ್ಲ ಸೊಲ್ಮೆ ಏರ್ಪುರ ಈ ವೀಕ್ಷಕ ಬಂಧುಳು ಒಂದೇನು ತೂದಿ ಲೇಸಿಗೆ ದೈವದ ಕಲಾ ಪಣಪನಂಚಿತ್ತನ ಕಾರ್ಯಕ್ರಮ ಪೊರ್ಲು ಕೊಟ್ಟಾಯಿರು ಅಕ್ಲಿಗೆ ನಮ್ಮ ಎಡ್ಡೆ ಪುನ ಬೈಕಗ ಇನಿತ ದಿನ ಬತ್ತಿನಂಚಿತ್ತ ನಿಕ್ಲಿಗೆ ರಡ್ಡು ಜನಕಲ ಇಡೀ ಎಂಕಲ ನಮ್ಮ ಟಿವಿದ ಬತ್ತಿರ್ದು ತರತಗ್ಗಾದ ಬೆರಿಬಗ್ಗಾದ ಸೊಲ್ಮೆ ಸಂದೈತ ಮಂತಂದುಳ್ಳ ಆತ್ಮೀಯ ವೀಕ್ಷಕ ಬಂಧುಳೆ ನಿರಂತರವಾದ ದೈವದ ಕಲಾ ಈ ಒಂಜಿ ನಮ್ಮ ಟಿವಿದ ಚಾವಡ್ಡು ಮಧ್ಯಾಹ್ನ 1 ಗಂಟೆ 2 ಗಂಟೆವರೆ ಮುಟ್ಟೋ ಸೀದ ಪ್ರಸಾರ ನಡಪುಂಡು ನಿಕುಲು ಲೆಪ್ಪು ಕೊರೊಂದಿಪ್ಪುಲೆ ನನ್ನ ದೈವದ ಕಲತ ಬೆತೆ ಬೇತೆ ಸಾಧಕಿರ್ನಕ್ಲಿನ ಕನತದು ಅತ್ತಂಡ ಕಲತ ಒಂಜಿ ಹೊಸ ಪ್ರತಿಭೆಲಿನ ಅತ್ತಂಡ ಬೆತೆ ಬೇತೆ ನೆತ್ತ ಬಗ್ಗೆ ತೆರಿಪು ಇತ್ತಿನಕ್ಲಿನ ಕನತದ ನಿಕಲೊಟ್ಟಿಗೆ ತೆರಿಪು ಕೊಟ್ಟೋಗು ತುಳಿಪು ಕೊಟ್ಟೋ ಕನತ ಕುಲ್ಲಾವ ದೈವದ ಕಲಾ ಕಾರ್ಯಕ್ರಮ ನಿರಂತರ ತೂವೊಂದಿಪ್ಪುಲೆ ಇನಿತ ದೈವದ ಕಲಕ್ಕೆ ಮುಗಿತಲದ ಚುಕ್ಕಿ ದೀಪೆ ಮಾತೆರೆಗ್ಲ ಸೊಲ್ಮೇಲೆ